దాదా తెలిపును ఎక్కడ కథకి ఏంది ఉడిత్తుంది ప్రజ్జు ఎక్కడ దొంజ అవస్థకి ఏందుండయి తెలిపెత్తికి వడ్డ వెచ్చాదిತ್ತು ఎక్కడి మీద అవస్థకి ఏందిಡ ಗೊತ್ತುಂಡ ವಿಷಯ ಬೇತೆನಾದಿತ್ತನು ದೇವ ಇಂಕ ಮಂಡ ಬೆಚ್ಚಾತಡು ರಾಧೆ ಅಡಿಯೇ ಯಗಡ್ಯಾನು ಮೇರ್ನ ಚಂದ್ರ ಕನ್ನಿವ್ರನ್ನ ಲೈವ್ ಪೋತೀನಿ ಲೈವ್ ಪೋದು ಪಾತೇರೆ ಫಸ್ಟ್ ಯಾನೇ ಪೋದು ಕಮೆಂಟ್ ಬಂತ ಯಾನೇ ಪಾತೇರೆ ಪಾತಿರ್ದು మా తాయి బక్క ఈ జగ్గు తుಳು ಟಾಲ್ಕ್ ದಾದ್ರ ಉಂಡತ ಆರ್ ಬತ್ತು ಬಂಡೇರು ಆಯಿ ಕುಡ್ಲ ಬಿರುವಾಸ ಪಾತೆರ್ ಪಾತೆರ್ ಕುಡ್ಲ ಬಿರುವಾಸದ್ದು ಬಂಡೇರ ಬಿರುವಾಸರಿಗೆ ಮೇರುಂಡತ ಅರೆಗೆ ಹೋದ್ರೆ ಗೊತ್ತು ಜೊತೆ ಶೇ ಈ ದಾಯಿ ಗರಿಗೆ ಬೇವರ್ಸಿ ఈరు బేవర్సి పండిని అంచ మత్త పండ్ర బల్లి పండిరు ఐకి యాన్ పండి ఏరు పండిరి అరకు జగ్గు జగ్గు పండిని హాయి కుడ్డ బిరువాస్ పండి ఈరు బేవర్సింది పండ్ర బల్లి ಎನ್ನ ಬಿತ್ತು ಬತ್ತನ್ ಯಾ ಪಂಡಿ ಇಜ್ಜಮ್ಮ ಅಂಚ ಪಂತಿನ ಅತ್ತಾರು ಕುಡ್ಲ ಬಿರುವಾಸ್ ಹಾಯಿಂದು ಪಂಡಿ ಚೊಲ್ಲರಿಗೆ ಏನಿಂದು ಅಲ್ಲಿ ಅಲ್ಲಿ ಜಗ್ಗು ಆರು ಬಿರುವಾಸ್ ಅದೇ ಬತ್ತೀನಿ ಜಗನ್ನೇ జగన్ పడిన జగన్ పత్తేరు ఉండరా హాయ్ విరువస్ యవా ఈ అరట పని వచ్చి లాస్ట్ కూడా పండే అంది ఆరు ఇంక హాయ్ పన్ని బిరువస్ పన్ని బేవర్సి పని అత్తే బేవర్సి పడ్డర వాళ్ళి మోకులు తేలిపునియా గడి గడికి ఎన్ను బిరువస్ అంజ లైఫ్ బిరువస్ ఓలేరికి ఎన్ను మండి జరడ పండ ఇంకులు మేర్ల పండేరు అత్తు ಬೇವರ್ಸಿ ಪನ್ನ ತಲೆ ಬೇವರ್ಸಿ ಪನ್ನ ಅತ್ತಿ ಬಿರುವಾಸಿ ಬಂಡಿನಿ ಆರವೇನೆ ಆರು ಬೇವರ್ಸಿ ಮತ್ತೆ ಪಂಡ್ರ ಬಲ್ದಿನಿ ಎಡ್ಡೆ ಪದಪುರ ಬರೋದುಂಟು ಶಾಂತ ಮತ್ತಾಡ್ದ ಅದಕ್ಕ ಅಮ್ಮ ಹೆಂಗೆ ಗೊತ್ತಿದ್ದಿದೆ ಹೊರ ಪಲ್ಲೆ ಮಾರ ನೀಕು ಏರಾಡಲ್ಲ ಅರೆ ಅಂಚಪ್ಪ ನೋಡ್ಸಿದ್ದು ಆರು ಕೂಡ ಯಾನ್ ಬಂಡೆ ಕೂಡ ಅರ್ಥ ಪಿಲಕ ಬಂಡೆ ಬಕ್ಕ ಈ ಲೈವ್ಗೆ ಬಲ್ಲಿ ಯಾನ್ ಪನ್ಪೆ ಬಂಡೆ ಕೂಡ ಹೆಂಗೆ ಬಂದ್ಬಿನ್ ಆರೇ ತಿರ್ಗದು ಬಂದ್ಬಿಡ್ಗ ಇರು ಕೂಡ ಹೆಂಗೆ ಪನ್ಪುನಿಯ ಆರು ಅಮ್ಮ ಈರಾರಿಗೆ ಬಿರುವಾಸು ಅತ್ ಜಗ್ಗುಗು ಭಾರತಕ್ಕ ಬೇವರ್ಸಿ ಬಂಡೀನಿ ಯಾವರ ಯಾನತ್ತು ಬಂಡೀನಿ ಮಾರೆಯೋ ಒಂದು ಜಗ್ಗುಗು ಬಂಡೀವಿ ಜಗ್ಗು ಹೆಂಗೆ ಬಂದು ಊರು ಹೆಂಗೆ ಆತನು ಐಗೆ ಮಾಡ್ಯಾರಲ್ಲಿ ಪೋರ್ಚಿ ಮಾರ್ರೆ ಏನಲ್ಲಿ ಪೋರ್ಚಿ ಎನ್ನ ಪುದರ್ ಬರಲೆ ಕುಡ್ಲದ ಭಾರತಕ್ಕ ಬರಲೆ ಅರ್ಥ ಅವನು ಆರು ಬಕಲ ಪನ್ಪಿನ ಅವ್ವೇ ಪಾಪ ಜಗ್ಗನ್ನು ಎಂಚಿನ ಪಾಪ ಯಾನ್ ಬನು ಹೆಂಗೆ ತೆಲಿಕೇಡು ತಡೆಯರ ಒಂದು ಇಜ್ಜಂಡು ಮಾರ್ರೆ ಅಂದಿ ಹೆಂಗೆ ಮಂಡೆ ಬಿಚ್ಚಾತ ಬಕಲ ಆಯವರಿ ಕುಡರಿ ಬಿರುವಾಸ್ పోయేరా ಅಲ್ಲೇ ಕುಡು ಬಿರುವ ಬೇವರ್ಸಿ ಪನ್ಪೇರು ನೆಟ್ಟಿಗೆ ಚೆನ್ನಂದ ಮರ್ಯಾದೆ ಎತ್ತೇರಾರು ಎಂಚಿನ ಅವಸ್ಥೆ ಗೊತ್ತು ನಿಂಗೆ ತಿಲ್ಕೆ ಬಕೊಂಜಿಯರ ಪಂಡೇರು ದಾದನ ವಿಷಯ ಪನ್ನೆಕ್ ಪಂಡಿನಿ ಯಾನ್ ಒಂದು ಪನ್ಪುಜ್ಜಿ ಎಂಜಿನ ಏನ್ ದಾದನ ಪನ್ಪುಜಿ ಇಂದು ಪಂಡೇರಿ ಇಂಚಿನ ಮಾರ ಪನ್ಪುಜಿ ಪನ್ಯಾರು ಜಾತಕ ಯಾನಾವು ಒಂದು ಬತ್ತ ಓದುದು ಪನ್ಪುಜಿ ಐಕೇರ ಪಂಡೇರಿ ಎಂಕಲ್ ಪನ್ಪುನೊಂಜಿ ಯಾರು ಪನ್ಪುನೊಂಜಿ ಎಂಕಲೆಗ ಮರ್ಯಾದೆತ್ತು ಮಾಡುವೇರು ಸತ್ಯ ಮಾರ ಜಗ್ಗು ಬಂತೀನಿ ಕುಡ್ಲ ಬಿರುವ ಸಾರು ಬೇವರ್ಸಿ ಬಂಡೀನಿ ಗುಡ್ಡದಾರು ಜಗ್ಗು ಪನೊಚ್ಚಿ ಬೇವರ್ಸಿ ಆ ರೆಡ್ಡೆಲ್ಲೇರು ಆ ರಂಚೆಲ್ಲೇರು ಯಾ ಪಂಡ ಪೂರ ಮಂತಿನಿ ಪೂರ ಜಗ್ಗು ಎನ್ನ ನೀನಮ್ಮನ ನಾಚಿ ಕೆಟ್ಟೋಯ್ನಿ ಪೂರ ಜಗ್ಗು ಒಂದು ఎక్కడ బతితాయ లైవ్కు ఏమన్నా అందు నెట్వర్క్ ఇచ్చాడు దాదన బర్సాగ దాదన కూడా నెట్ పారదు బతిని అంచిన బుర కథ అండియా ఈతు దొడిత్తుంది బొక్కల పంపినవేని ఏమన్నా ఇజ్జ పంతి జంచ అవి ఇరేకేని సరి తూలేదు గుడ్డల ಬೇವರ್ಸಿ ಬಂಡೇರು ಬೇವರ್ಸೇರಿ ಇಂಚ ಕೆಟ್ಟರ ಬಲ್ಲಿ ಇತ್ತುಂಡು ಎಂಕೆ ಬಂದಿಸ ಎಂಕೆ ತಿರುಗಿದೀನಿ ಪೂರ ಯಾನೆ ಪಂತಿನಿಂದು ದೇವರೇ ಆರು ಲೈಫ್ದ ಒಂದು ಆಂಜು ಮಂಗೆ ನಮಸ್ಕಾರ ಶುಭ ಮಧ್ಯಾಹ್ನ ಅಪರಾಹ್ನದ ಸುಖ ಭೋಜನ ಆಯ್ತಾ ಸಿಸ್ಟರ್ ಎಂಥದ ಊಟ ಎಲ್ಲ ಆಗಿ ಮಾಡಿ ಆಯ್ತಾ ಊಟ ಆಯಿತು ಊಟ ಆಗಿ ಈಗ ನಾನು ಲೈವ್ಗೆ ಕೂತ್ಕೊಂಡಿದ್ದೇನೆ ಬರೀ ಗಮ್ಮತ್ತು ಬೈದೊಡಿತೀನಿ ಆ ಕಡೆ ಗಮ್ಮತ್ತಿತ್ತು ವನಿತಾ ಹಾಯ್ ಅಕ್ಕ ಹಾಗೆ ಯಾನು ಹೆಂಡನಾಗ ಬತ್ತೆ ಆರ್ನಲ್ಲ ವಿಷಯ ತೂತೊಡಿತೀನಿ ಮಿತ್ತು ಪುರ ತೂತೊಡಿತೀನಿ ಸ್ಕೂಲ್ ಮನ್ ತೂತೊಡಿತೀನಿ ఎక్కడ బిరువాజు పన్నీరే ఆరు బేవర్సి పన్ను చంద్రావతి ఈ జన కూడా కేను బిరువాజు పోయారాను ఆరు బేవర్సి ఎత్త మారంచ పండ్ర బల్లి కూడా తమసే పనిపోయినది ఇప్పటికి కూడా ఆరు షా జగన్న యాన్ మిస్సింగ్ ఈ కూడా కూటుదే కొడుతువా మంగ మొన్న సాండ దాదకాజి పీరు ఎప్పు కరియా ఇంక మండ వచ్చాడు దాల బల్లి ఉంతలే బాక తూపే
ಏನ್ ಪನ್ಪಿನಿ ಬಕ್ಕಲ್ಲ ಅತ್ತಮ್ಮ ಯಾ ಕೂಡ ಅರ್ಥಮ್ಮ ಅಂದ್ ಪನ್ಪು ಇಂದೆ ಆರು ಎಂಕ್ ಜಗ್ಗು ಬೇವರ್ಸಿ ಪಂತಿನ ಆರು ಕಾಲು ಎಂಚೊಲ್ಲರು ಬಿರುವಸಂದಿಕೆ ನೀರ ಬೇವರ್ಸಿನ ಪಂಡ್ರೆ ಬಲ್ಲಿತ್ತು ಆರು ಕೂಡ ಪನ್ಪಿನ ಶೆಕ್ ಎಂಕ್ ಮಂಡೆ വെച്ചാത്തನು ಹಾಯ್ ಬಲಿತಕ್ಕ ಪಜ್ಜು ಎಂಕ್ ಬಕಲ ಬಕಲ ಯಾ ಬೈಕ್ ಪನ್ಪಿನಿ ಮೇರೆ ಫೋನ್ ಮನ್ಪಿರೋದು ಫೋನ್ ಮಂತ್ ಪಲ್ಲೆ ಮಾರೆ ಅತ್ತವು ರಾಂಗ್ ಯಾರು ಓದು ನಾನು ರಾಂಗ್ ಗೊತ್ತು ನಾನು ಜನಕ್ಕೆ ಎಂಗ್ಲಿಗೆ ಗೊತ್ತಾಪುಂಡು ಅರೆಗೆ ಓದರೆ ಗೊತ್ತಿಜ್ಜಿ ಪಾಪ ಅರೆಗೆ ಹೌದಾದ ಗೊತ್ತ ಬಿರ್ವಸ್ ಬಂದಾರ ಬೇವರ್ಸಿಲಕ್ಕ ಸಡನ್ ಅವನ ಅರ್ಥ ಮಂತು ಬಿನತ್ ಬೀವಾ ಬತ್ತನ ತ ಒಲೊಂದು ಬೇವರ್ಸಿ ಆದಿ ಪೊಡಂದು ಬೇವರ್ಸಿಯೇ ಪಣ್ಣಿನಾರು ಎಂಗುಲು ಅಂದಿ ಅವನಿತ ಅಮ್ಮ ಎಕಡಾರು ಜಗ್ಗು ಬತ್ತದ ಹಾಯಿ ಕುಡ್ಲ ಬಿರುವಸ್ತಂದು ಪನ್ಯ ಯಾರು ದಾಲಜ್ಜಿ ಕುಡ್ಲದಾರ ದಾದೆ ಕುಡ್ಲ ಅವಸ್ಥೆ ಅಂದು ಬೇವರ್ಸಿ ಬನ್ನಿ ಹಿಂಗೆ ಬಂದಿನಿ ಇವಾಗ ಲಾಸ್ಟಿಗೆ ಈರು ಜಗ್ಗು ಬೇವರ್ಸಿ ಬಂಡ್ರೆ ಬಲ್ಲಿತ್ತು ನಂಚ ಮತ್ತೆ ಪಂಡ್ರ ಆ ರೆಡ್ಡೆ ಉಳ್ಳೇರು ನೆಟ್ಟು ಕೋಳಿ ಎಕಡ್ದಲ್ಲ ಇವಳು ಬೇವರ್ಸಿದ್ದು ಬೈದಿನೇ ಹೆಜ್ಜಿ ಓ ದೇವರೇ ಓ ಅರೆಗೆ ಓದೇರಿ ಗೊತ್ತಿಜ್ಜಿ ಅಂದು ಗೊತ್ತಿಜ್ಜಿ ಎಂಕುಲ್ ಗಡಿ ಗಡಿ ಸಾಂತಲ ಬನಂದುಲಲ್ಲ ಇಜ್ಜಮ್ಮ ಅವು ಬಿರ್ವಸ್ ಬೇವರ್ಸಿ ಅತ್ತು ಈ ಸರಿ ಓದಲೆ ಪನ್ನಗಲ ಅಂದು ನೆಟ್ಟು ಪುರ ಬೇವರ್ಸಿ ಮತ್ತು ಬೇರೆ ಕೂಡ ನಾಕುಲು ಪಾಮಿಕ್ಗೆ ಅದಪ್ಪಡು ಇಂಚನಿ ಕುಸಲ ಪನ್ಪನದ ಅದು ನಕಲ ಹತ್ತಿಗೆ ಇಟ್ಟು ದಾಳ ಇಜ್ಜಿ ಪನ್ಪಿ ದೇವರೇ ಇಂಕ ಮಂಡೆ ಇವತ್ತು ಗೋಡೆಗೆ ಹಾಕಗಂಡು ಆಗ್ತದೆ ಕಂಬಜ್ಜಿ ಅಚ್ಚು ಅರ್ಶಿ ಪಜ್ಜು ನಿನ್ನ ಬೇರೆ ಇತ್ತದ ಬೇರಿಕೆ ಹಾಕುದು ಮಂಡೆ ನಾನು ಅದಕ್ಕೆ ಹೋದರೆ ಗೊತ್ತಿಜ್ಜಿ ಅಣ್ಣ ಇಜಿನಲ್ಲ ತೂಲೆಗೆ ಒಂಜಿ ಹೋದರೆ ಗೊತ್ತಿಜ್ಜಿನ ಒಂಜಿ ಪಾಪ ಒಂಜಿ ಅಕ್ಲೇನು ಒಂಜಿ ಶೇ ಹಿಂಗೆ ಆರು ಮನ್ಪುನ ಕೂಡ ಪಾಪ ತೋಜಿನ ಇಂಕ್ ಮಸ್ತ್ ಪಾಪ ತೋಜ ಮಕ್ಕಳು ಯಾನೇನು ಶೇ ಅರ್ನ ಕೈತಲ್ಲಿ ಇತ್ತದನ್ನ ಸರಿ ಇಟ್ಟು ಅನ್ ಪಂದ ಚೂರು ತೂಲೆ ಕರೆಕ್ಟ್ ಅದ ಅತ್ತಂದು ಅಯ್ಯೋ ಅಯ್ಯೋ ದೇವರೇ ಅವಸ್ಥೆ ತೂಂಡ ನಾಲ ಬಲ್ಲಿ ಇಂಕ್ ಬೊಕ್ಕ ದಾದ ಮನ್ಪು ಅರ್ನ ಪ್ರಾಯಡ ಅಂಚನೆ ಆತನ ಪಾಪ ಅರ ಅಂಚೆನಿ ಆರು ಪನ್ಪುನ ಅಕ್ಕಲು ಗಮ್ಮತ್ತು ಮಲ್ಪುನಿ ಕುಡ ಪನ್ಪುನ ಆರು ಅಕುಲು ಗಮ್ಮತ್ತು ಮಲ್ಪುನು ಅಕುಲು ಅಂಚ ಪಂಡದ ಅಕುಲು ಗುರ್ತೊಪ್ಪೋಡು ಅಂಚ ಗಮ್ಮತ್ತು ಮಲ್ಪುನು ಅಂಚ ಪನ್ಪೇರು ಆರೆ ಪನ್ಪೇರು ಕೂಡ ಅತ್ತಿ ಯಾವ ಕೂಡ ಬುಡ್ಪದು ಪನ್ಪೇರು ಎಂಕ್ ಜಗ್ಗು ಕುಡ್ಲ ಬಿರುವಸು ಬಂಡಿನಿ ಆರು ಬೇವರ್ಸಿ ಪಂದಿನ ಅತ್ತಮ್ಮ ಈರವೇನು ಬೇತೆ ಅರ್ಥಮ್ಮ ಅಂತಂದು ಎಂಕ್ ಬೇವರ್ಸಿನ ಪನ್ಪಿ ಕುಡವೇನೆ ಓದೋದು ಯೋ ದೇವರ ಕುಡ ಜೀರ ಬತ್ತಿರು ಅದರ ಬಂಡೇರು ಅಕ್ಕಳಿಗೆಲ್ಲ ಬಂಡೇರು ಹೆಂಚಿನ ಬಂಡೇರಿ ಅವೆಲ್ಲ ಹೋದಾಯ್ಕ ಓರಿ ಬಂಡೆ ಆರು ಅರಿಗೆ ಹೋದರೆ ಗೊತ್ತಿಚ್ಚು ಮಾರ ಯಾರು ಎಂಕಲ್ ಇಂಚಿನ ಮಂತ್ ಪಾಡುವೇರು ಎಂಕಲಿಗೆ ಪೂರ ದಾಂಡು ಎಂಕ್ ಸತ್ಯ ಮಂಡ ಬೆಚ್ಚಂಡು ತೂದು ಎಂಚಿನ ಬಂತು ನಾನು ಅಂಚ ಬರತ್ ಯಾನ್ ಈತದೋಡು ಅಂದು ಈತದನ ಬಾರಿ ಈತದನ ದಾನ ಮಂದುವ ಈತದನ ದಾನ ಮಂದುವ ಬರ್ಸಲ್ಲ ಎಲೆಯ ಬರ್ಸ ನ ಮಳೆ ಬರುವ ಹಾಗಿದೆ ಬರ್ಸ ನೋಡ ಬರ್ಸ ಬಾರಿ ಖುಷಿ ಬರ್ಸಾಗ ದೈಕ್ಲೆ ಮತ್ತೊಂದು ತೆಡ್ಡೆ ನೀರಾಂಡು ಚೂರು ಒಗರ್ನೆ ಪಾರ್ದು ಪಾರ್ದು ದಾನೆ ಈ ಒಗರ್ನೆ ಪಾಡಂದೆ ಬಿಟ್ಪೆ ಒಗರ್ನೆ ಪಾಡ್ರಂದ ಯಮ್ಮ ದೇವ ಮೂಲುಂಡತ್ತೆ ಹಿಂಗೆ ದೀವರಿಗೆ ಸರಿ ಆಪುಜಿ ಮಾರೆ ಪೂರವಿಲ್ಲ ಅಂಚ ಪೂರ ವಿಷಯ ಅನ್ನ ಅಂಡ ಪಾಪ ಮಾತ್ರ ಮರೆ ನಿಜವಲ್ಲ ಗೊತ್ತಿಜ್ಜಿ ಗೊತ್ತಾಡ ಎಂಕಿ ಬೇಜಾರ ಅಂಡಾರ ಅಂಚ ಮಲ್ಪುನಾಗ ಪನ್ಪಿನಿ ನರಮನಿ ಎಂಚಿನ ಪುರ ಒಂಜಿ ಒಂದು ಮನ್ಪೇರು ಬಂಡ ಓದರೆ ಗೊತ್ತಿಜ್ಜಿನ ಪುರ ರಜ್ಜು ಬಾಬಾ ಮುಂಡರೆ ಯಾನು ಈ ಈಜರಿಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಮಾರೆ ಕೂಡ ಹಿಂಗೆ ನಂಗೆ ಗೊತ್ತಾಯ್ತು ಗೊತ್ತಿಲ್ಲ ಯಾನ್ ಪನ್ಪುನಿ ಈಜ ಅಂಟೆ ಯಾನಿರಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ ಓಡಿ ಸಬ್ಸ್ಕ್ರೈಬ್ ಮಂತ ಆತದು ನನ್ನ ಓಡಿ ಮಲ್ಪುನು ಅಂಚೆ ಈ ಜನ ಮಂತಿತ್ತು ಈ ಜನ ಕಡೆ ಹಿಂಗೆ ಮಂತೀನಿ ಯಾನ್ ಇವರು ಮಂದೆ ಆಮು ಉಂಡೆ ಜಗ್ಗಣ್ಣ ಇದು ಆಮು ಉಂಡರಿ ಎಬ್ಬೆ ಹೆಂಗೆ ಬಕ್ಕಲ್ಲ ಲಾಸ್ಟ್ ಮುಟ್ಟಿತ್ತೆ ಒಂದಿತ್ತೆ ದಾದಲ್ಲ ಪಾದರ ಬಕ್ಕ ಸೀದಾ ಬತ್ತೆ ಅಂಡ ಪುಗರೊಂದಿತ್ತೀರಿ ನಾನು ಐಟು ಒಂಜಿ ಬಾರಿ ಬಿತ್ತು ಬುರೇ ಯಾನ್ ಬಾರಿ ತೆಕ್ಕನೆಲ್ಲ ಎಡ್ಡೆ ಹಾಕೊಂಡು ಆರು ಪದ್ಯ ಬನ್ಪೇರು ಆರು ತೆಲಿಪವೇರು ಶೋಕ ಹಾಕೊಂಡು ಅನ್ನೆಲ್ಲ ಇವೆ ಅಂತೂಪೆ ಜಾಲಿ ಹಾಕೊಂಡು ಅನ್ಪೇರಿಯ ಬಕ ದ ಮಂಚೇನೆ ಪೊಯ್ನ ಬರ ಮಿತ್ತೆ ದಾದ ಕಜ್ಜು ಪಜ್ಜು ಕಜ್ಜು ಎಂಚು ಸೆಕೆಯ ಕರ್ಮ ಈ ನಮ್ಮನೆ ಸೆಕೆ ಉಂಡ
ಹೆಂಗ್ ಭಾರಿ ಇವ್ರಿ ಅಬ್ಬಾ ಕಜಿಪು ಬೆಂಡೆ ತಕ್ಕ ಇರಿಗ್ದಾದೆ ಇನಿ ಎಂಕ್ ದಾಲ ಇತ್ತಿಚ್ಚಿ ಗೊತ್ತಂಡ ಮೀನು ಇಜಿನ ಮೀನು ಮಂತದ ವ್ಯಾನ್ ಕಜಿಪು ಇನಿ ಐಕ್ ಎಂಜಿನ ಪಿರ ಅಲ ಕಡಲಮಗೆ ಬರ್ತೀನಿ ಹಾಯ್ ಅಲಯ ಪೋಪರ ಚಲಿಯಾಪುಡು ಪೋಪೆ ಬಂಡದು ಎಂಕ್ ಸೆಕೆಯ ತೋಜ ಎಂಗ್ಲಿಗೆ ವೆಜ್ಜಿನಿ ಹಾಯ್ ಪ್ರಜು ಕೋಟ್ಯಾನ್ ಹಾಯ್ ವನಿತಾ ಎಂಕ್ ಸೆಕೆ ನ ಸತ್ಯ ಸೆಕೆ ಎಂಕ್ ರಟ್ಟು ಬರ್ತದ ಗುಡಿನ ఇంకా బుజ్జి ಬೇಲೆ ಪೂರಾಂಡು ಕಡಲ ಮಗೆ ಇರೆಗು ಉಡಲ್ದ ಸೊಲ್ಮೇಲು ಮುಂಜಿ ಇಲ್ಲಿಯ ಬಾಲೆ ಇದು ದಾಯಿ ಸೆಕೆ ಪುಡಿ ಸತ್ಯ ಸೆಕೆ ಪುಡಿ ಆ ರಟ್ಟು ಮತ್ತೊಂದು ಗಾಳಿ ಬಾಡ್ನು ಮಾರೆ ಹೆಂಗೆ ಕಾಪುಜಿ ಹೆಂಗೆ ಏತು ಫ್ಯಾನ್ ಇದ್ದಲ್ಲ ಅಬ್ಜಿ ಅಂಚ ನಿನ್ನ ಈಗ ಫೋನ್ ನಂಬರ್ನಾಗ ಮಗ್ಗ ಈ ಬಿಜಿ ಪರ್ಯಾಂದಿ ಸೆಕೆ ಆಂಡ ಮಂದಿರಿ ಪುದಿಪ್ಲಿ ಅತ್ತ ಸೆಕೆ ಎಂಡ ಮಂದಿರಿ ಎಂಚ ಪುದಿಪುನು ಸೆಕೆ ಎಂಡ ಮಂದಿರಿ ಎಂಚ ಪುದಿಪುನು ಸೈತ್ಯ ಬಾಡುಂದ ಬಾ ಚಲಿ ಎಂಡ ಮಾತ್ರ ಮಂದಿರಿ ಪುದಿಪುನು ಕೋಟೆಯನ್ನು ವನಸಾಂಡೆ ಹಾಯ್ ಅಕ್ಕ ಹಾಯ್ ಶಾಂತ ಪೂರ ಮಂತಿನಿ ಶಾಂತ ಈ ಶಾಂತ ಶಾಂತ ಈ ಶಾಂತ ಯಾಕಡೆ ಮಂತೀನಿ ఉండరే హాయ్ బిర్వాజ్ అవి ఇంచెత్తిజి ఈరు ఇంచ బిర్వాజ్ ಪಾರ್ದು ನಲಾತು ಆರು ಬಿ ಪಾರ್ದು ವಾ ಪಾರ್ದು ಸೂಗು ಅಡಿ ಹೊತ್ತು ಇಂಚ ದೀರ್ಘ ಕೊಡ್ತೇನೆ ಅವೇನು ಓದುದು ಈ ಬೇವರ್ಸಿ ಹತ್ರ ಆಗ್ತೈತೆ ಸೂಪರ್ ವಂಡ್ರಫುಲ್ ಅಂದಾದ ಬರುತ್ತೆ ಈ ಕಡೆ ಬಂದು ಕೊಡಿ ಹೆಂಗ್ ಗೊತ್ತಿಜ್ಜಿ ಈ ಕೊಂಚ ಬಂಡ್ರೆ ಆಯ್ತು ಜಾ ಅಮ್ಮ ಬೇವರ್ಸತ್ತು ಬಿರ್ವಾಸು ಉಂದೆಂದು ಉದಾರು ಬೇವರ್ಸಿ ಬಂದಿ ಅವು ಬೀರ್ವಸಿಂಚೈತರು ಸರಿ ಪಡ್ಲೆ ಮಾರ ಫ್ಯಾಂಟಾಸ್ಟಿಕ್ ನನ್ನ ದಾದೆ ಗೊತ್ತೇನೆ ಪಾಡ್ನಾಂಡ ಕುಡ್ಲ ಅಂದು ಪಾಡ್ಲೆ ಮಾರ ಬರ್ಚಿ ಇದ್ದ ಬಿರುವಾಜಗ ಮಲ್ಲ ನಮಸ್ಕಾರ ಎಲ್ಲ ಕೂಡ ಬರ್ತಾನೆ ಅಂಚನೆ ಮನ್ಪೇರು ಪಾಡ್ಬಲ್ ಫ್ಯಾಂಟಾಸ್ಟಿಕ್ ಬೆಸ್ಟ್ ಗುಡ್ಡು ಇಂಕು ಸೆಕೆ ಪುಂಡು ನಾನು ಗಾಳಿ ಪಾಡ್ವೆ ನಂಜಿ ರಟ್ಟು ನಂಜಿ ಕೋಡೆ ಕಂತೀನಿ ಇಂಕು ಕರೆಂಟ್ದ ಫ್ಯಾನ್ ಗಾಳಿ ಪಾಡ್ವೆ ಶಾಂತ ಎಂಕ್ ಮಂಡಪರ ಹಾಳಾತದ್ಯಾ ಅರೆಗೆ ಎಂಚ ಯಾನು ಪನ್ಪುನಿ ಯಾನು ವಾರಿ ಇತ್ತಿದ್ದಾರೆ ಪೈಕ್ ಲಾಸ್ಟ್ ಬಂಡ ಇರ್ಕು ಮಲ್ಪೆ ತಿಕ್ಕಲೆ ಕಾಪುಡು ತಿಕ್ಕಲೆ ಇರೇ ತಿಕ್ಕ ಪೂರ ಬನ್ಪ್ಯಾನ್ ದಾದೆ ಕಜಿಪಕ್ಕ ಎಂಕ್ ಪೀರ ಉಪ್ಪು ಕರಿಯ ಅಂಚ ಯಾನು ಇಲ್ಲಿಯ ಪ್ಲೇಟ್ ಇಡುವನ್ನ ಸುಮಂತೆ ದಯಪಂಡ ಎಂಕು ತರಕಾರಿ ಮತ್ತು ಜಪ್ಪು ನಮಕ್ ಎಂಗ್ಲಿಗೆ ಎಂಚಿನ ಎತ್ತಿದ ಕೊಕ್ಕ ಮೀನು ಅವು ಪೂರ ಯಾನ್ ಇಂಚೆನೆ ಪಾಡು ನನ್ನ ಬಿರ್ವಾಸ್ ಇತ್ತ ಅಮ್ಮ ಬತ್ತೆರಡು ಲೈವ್ ಆರು ಬಿರ್ವಾಸ್ ಬೇವರ್ಸಿ ಬರೋದಿಲ್ಲ ಇರೋರು ಮುರ್ಚಿಯ ಪಕ್ಕಡೆ ಈ ರೆಡ್ಡ ಪರಿ ಯಾನಾಲಾಪೆ ಯಾನ ಅರ್ಥ ಮಂತ್ ಪನ್ಪೆಂದೆ ಬಿರುವಾಸ ಬಂದು ಬಿರುವಾಸ ಬೇವಾಸ ಅತ್ತಮ್ಮ ಏರ್ ಬತ್ತರಲ್ಲ ಪಲ್ಲೆ ಹಂಚೇನೆ ಎಂದು ಕಾಡೆನಕ್ಕ ಸುಪ್ರಭಾತ ಅಂದು ಎಡ್ಡ ಸುಪ್ರಭಾತ ಅರ್ನಕ್ಕೆ ಏರ್ ಬತ್ತ ಪನ್ಪೇರಂಚ ಐಟೋರಿ ದಾದನ ಪಂಡೆಯ ಕುಡ ದಾದ ಪಂಡಿನ ಇವರಿ ಬತ್ತದ ಎಂಚಿನ ಪಂಡೆ ದಾದನ ಅವಿ ಎಂಚಿನ ಭವಿಷ್ಯ ಪನ್ಪ ವಿಷಯ ಆಯ್ಕೆ ಅಮ್ಮ ಎಂತ ವಿಷಯ ಹೇಳ್ತೀರಾ ಅಂದು ನಮ್ಗೆ ಭವಿಷ್ಯ ಎಲ್ಲ ಎಂಕ್ ಭವಿಷ್ಯ ಬರ್ಪುಜಿಗೆ ಅವಳ ಭವಿಷ್ಯ ಬರ್ಪುಜಿಂದು ಬಂಡಿದಾರೆ ಯಾನ್ ತೂಪುನ್ಯ ಆರ್ದ ಅದು ಗೊತ್ತುನ ಅರೆಗೆ ತೂಪುನಾತ್ ತಾಳ್ಮೆ ಇಜ್ಜರಿ ಒಟ್ರಸಿ ಅವು ಇಂಚ ಕಣ್ಣುತುನಗ ಬೇವರ್ಸಿ ಆತದವು ಆರು ಪನ್ವೇನಿ ಪನ್ಪುನ್ಯತ ಕೆಲವು ಬರ್ಪ ಬೊಚ್ಚ ಅಂದಿನ ಕೆಲವು ಬರ್ಪ ಬೊಚ್ಚ ಅಂದಿನ ಅವಕ್ಕೆ ರಿಟರ್ನ್ ಅವೇನೇ ಮನ್ಪೇರು ಬಾರ ಅವರೇ ಬೊಕ್ಕ ಪಾತ್ರೆ ಇಲ್ಲ ಈ ಯೂಟ್ಯೂಬ್ದ ಬಗ್ಗೆ ಯಾರಿಗೆ ಗಂಧಗಾಲಿ ಗೊತ್ತುಜಿ ಪಂಡ ಎಂಚ ಒಪ್ಪೋಡು ಎಂಚ ಮಲ್ಪೋಡು ಏನು ಆರು ಬಕ್ಕದಾದ ಗೊತ್ತಿಲ್ಲ ಒಂಜಿ ಎನ್ನ ಕೆಲವು ಮೆಸೇಜ್ ಸ್ಕಿಪ್ ಮಂತ ಪೊಪ್ಪೇರಾರು ತಿರ್ತು ಬರ್ತೀನೇನು ಓದು ಮಿತ್ತದೇನು ಓದು ಚೀರು ನಮ್ಮ ಅಂಡ ಅವೇನು ರಿಟರ್ನ್ ಓದೊಂದು ಪತ್ತ ಆರು ಅಂಚತ್ತು ಆರು ಅವೇನು ಒಂದು ತೂಪುನ ಹೆಜ್ಜಿ ಅಂಚತ್ತು ಒಂದು ಪೊಪ್ಪೇರು ಓದು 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 ಪೊಪ್ಪುನ್ ಬಕ್ಕಾರು ಅಂಚ ಪುಗರಿಯರು ಮಾತ್ರ ನನ್ನ ಪುಗರಿಯರ ಇಟ್ಲ ಅಚ್ಚು ಹಸಿ ಪಂಜು ಎಲ್ಲ ಬುಗ್ಗಾರ್ದೇರು ಎಂಕು ನೆರೊಡ್ಸಿ ಈರು ಕೂಡ ಗಡಿ ಗಡಿಕೇನು ಅಂತಾರೆ ಮಾರ್ರೆ ಕೋಡೆಲ್ಲ ಒಂಜಿ ಗಮ್ಮತ್ತಿತ್ತಂಡು ದಾದಿ ಕೋಡೆ ಕೂಡ ಅರೆ ಗೊತ್ತಾಪು ಜೋರ ಅಂದು ದಾದಿ ಎತ್ತಿನ ಗಮ್ಮತ್ತು ಕುಡೋರ
ఇప్పుడు కోడే దాదిత్తుడు కుడ్డలా అండ కోడే అక్కడ పనుడు ಗೊತ್ತಿనాయి ಒಂಜೊಂಜಿ ಮೆಸೇಜ್ నుంచి ಸರಿ ಇಟ್ಟು ತೂಲೆ ಮೆಸೇಜ್ ತೂಪು ಚೇರಾರು ಕರೆಕ್ಟ್ ತೂಲೆ ಅಮ್ಮ ಮೆಸೇಜ್ನು ಅವೇನು ಅರ್ಥ ಮಂತದ್ದು ಓದುದಾಯಬೇಕು ಅವೇನು ಬಾಯಿ ಬಿಡ್ದು ಪಾಲನೆ ನಮಗೆ ಕೊಂಚ ವಾಯ್ಸ್ ಇಂದಿಟ್ಟು ನಮಕ್ ಬರೆಯರ ಬಲ್ಲಿತ್ತು ವಾಯ್ಸ್ ಮಂತದ್ದು ಒಂಜಿ ರೆಕಾರ್ಡ್ ಮಂತ್ ಕಡುಪುರ್ನ ಒಂಜಿ ಯೂಟ್ಯೂಬ್ ಒಂಜಿ ಲೈವ್ ಒಂಜಿ ಇನ್ನು ಮಂತ್ ದೊಡ್ಡಿತ್ತು ಅದಗಾಂಡ ಒಂಚು ರೆಡ್ ಇತ್ತು ಸಾಧ ಏತು ಪನ್ ಸಾಂತಲ ಬಂಡಲ ಅಮ್ಮ ಅತ್ತಮ್ಮ ಬಿರುವಸು ಬೇವರ್ಸಿ ಹತ್ತು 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 ಅಲ್ಲ ತಿರುಪಿರು ಆಯ್ತು ರೇಟ್ ಅರ್ಥ ಮಂತ್ ಬಂಡಲ ಅರ್ಥ ಬರುವೇರು ಬರ್ತದ ಪನೋಡರಿ ಅವೇ ಪಂಪಿನತ್ತ ನೋಡಿದ್ದು ಸುಳ್ಳಾಗಬಹುದು ಕೇಳಿದ್ದು ಸುಳ್ಳಾಗಬಹುದು ಪಜ್ಜು ಬಯಲ ಆಲಿತದ ನಮ್ಮ ಭಯಂಕರ ಐಕ್ ಕೂಡ ಚಿನ್ನನ್ನೆ ತೂ ಮತ್ತ ಕೊರ್ದುಂಡತ್ತ ತುಪ್ಪ ಮತ್ತ ಬಾ ಕೂಡ ಲಕ್ಕದ వాళ్ళు ಪಾಪ ಎಂಕೆ ಬೇಜಾರ ಮಾರೆ ಆರೆ ಪಂಡ ಬೇಜಾರು ಪಂಡ ಅಂಚತ್ ಪಂಡ ಶಾಲೆಗೆ ಹೋದರ ಅರ್ಥ ಇಜ್ಜಿ ಇಂಚನದು ಕೆಲವು ಮಿಸ್ಟೇಕ್ ಮನ್ಪಿರಿ ಕೆಲವರು ಕೋಪ ಇರ್ಪುಡು ಈಜ ಪುಂಜು ದಾದ ಮಾರೆ ನಾನು ಎಂಕ್ಲೆಗಾಂಡ ಗೊತ್ತುಂಡು ಅರೆಗೆ ಅರ್ಥ ಆಪುಜಿ ನಮ್ಮ ಅವೆನ್ನು ಅರ್ಥ ಮಂತೊಂದು ಪೋಪ ಅಂದ್ರೆ ಕೆಲವೇ ಅವೆನ್ನೇ ರಾಂಗ್ ಮಂತೊಂದು ಪೋಪೇರು ತೂನಗ ಬೇಜಾರ ನಿಂಗೆ ಐ ಕ್ಯಾನ್ ಕನ್ನಡ ಜಾಸ್ತಿ ಮೆಸೇಜ್ ಬಾರ್ನು పజ్జి మరి పజ్జి అజ్జి బుస్నాగను నాగపోతుడు నాగన్ కూడా నమ్మ అచ్చినವರು అచ్చ అచ్చు వాళ్ళు ఇరుకుది ಗೆರ್ತಾಲ್ ಅಮ್ಮ ಸರಿ ನೆರ್ಪಿರಕ್ಕ ಹೀರಿಗು ನೆರ್ಪಿರ ಕೂಡ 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 ದಾದಿ ಬ್ಯಾಕ ಏರಕ್ಕ ಕೋಡೆ ಬುಸ್ನಾಗ ಬತ್ತಿತ್ತು ಬುಸ್ನಾಗ ಅಡಿಕ್ಬಾರ್ದಲ್ಲ ಅರ್ಶಿ ಅರ್ಶತ ಅಚ್ಚು ಅಕ್ಷತ ಅಲ್ಲಿ ಅಡಿಕ್ಬಾರ್ದು ಲೌಡೇ ಒಂದೇರು ಹಾಯ್ ಹಾಯ್ ಏನಂಗೆ ಪುಸ್ತಕ ಬರ್ತೀನಿ ಈಗಳ ಲೌಡೇ ಯಾರಿದು ಮೂರನ್ನು ಸರಿ ನೀರು ನಿತ್ತೇರು ಒರಿ ಏರವು ಬುಚ್ಚಾನೆ ಬಂಡಿನಿಕ್ ನೆರಡು ಅಂಚನೆಕ್ ನೆರಡು ಆರು ಅರ್ನ ಸಮಸ್ಯೆ ಪನ್ನೊಂದಿತ್ತೆ ಒರಿ ಬತ್ತೆ ಲವ್ ಬಗ್ಗೆ ಪಲ್ಲೆ ಪನ್ನೊಂದು ಉಲ್ಲೈಕಾರು ಪನ್ಪುನ ಇಂಬೇನ ಬೇತೆದೆ ಬಂದು ಪಾತೇರಿಂದು ಇತ್ತೇರು ಸರಿ ನೆರಡು ಮಾರ ಹಾಕ್ಲಿಕ್ಕೆ ಮತ್ತೆ ಅಂಚಿನ ಅರಡ ಮತ್ತೆ ಇಂಚಿನಕ್ಕೆ ನಾವು ಪುರ ಇದು ಇಂಚಿನ ಗೊತ್ತಿಜ್ಜಾ ನಾಗ ಏರಕ ನಾಗ ಬತ್ತಿತ್ತನೆ ಕಡಂಜಿ ಕೋಡೆ ನಾಗನ ದಕ್ಕದು ಬುಸ್ನಾಗ ಪಂಡದು ನಾಗರ ನಾಗರ ಹುಚ್ಚು ಕಿರೊಡ್ಚಿ ಇಜ್ಜು ಕೋಡೆ ಕೆರ್ದಾತನು ಅಚ್ಚು ಕೆರ್ತಾಳು ಕಾರ್ಡ್ ಪಾರ್ದು ಇರಿಂಕದ್ದೇ ಇದ್ದಾಳು ಲವ್ಲಿ ಯಾರು ಇದು ಹೊಸತ ಪಜ್ಜು ಒಂದು ಲವ್ಲಿ ತುಲ ಏನಿಂದು ಚಾನಲ್ ಉಂಡ ಅವನಿತ ನೆಕ್ ಲವ್ಲಿಗೂ ಬ್ಲೂ ಇಜ್ಜಂದೆ ಬ್ಲಾಕ್ ಮಲ್ಪೇರ ಆಪು ಜೊತೆ ಬ್ಲೂ ಇತ್ತಂಡ ಬ್ಲಾಕ್ ಮನ್ಪೇರ ಆಪುಜಿ ಬ್ಲೂ ಇಜ್ಜಿನ ಬ್ಲಾಕ್ ಮನ್ಪೊಲಿ ಉಂಡಿ ಏರು ಚಾನಲ್ ಉಂಡದಲ್ಲ ಗುರ್ತದವ ಅಕ್ಕವು ಅವು ಏರಿಂದು ಅವು ಬುಸ್ನಾಗೇನಾ ಗೊತ್ತಿಜ್ಜಿ ಎಂಕ್ ವಿಷಯನೇ ಗೊತ್ತಿಜ್ಜಿ ಮತ್ತದ ಅಚ್ಚು ಬಂಡಲ್ಲ ಗೊತ್ತಾಂಡು ಬಂಡದು ದೆತ್ತಲ್ಲ ಚಾನಲ್ನು ಅಂಡ ಐಕ್ ಬ್ಲೂ ಇತ್ತಿಜಿ ಚಾನಲ್ ಇಜ್ಜಾ ಹೊಸತ ಅವು ಏನುಂದು ಗೊತ್ತಾ ಒಂದಿಜ್ಜಿ ಲೌಡೇ ಯಾರ ಇದು ಈರು ಮಲ್ಪುನ ಮುಂಗುಲಿದ ಉಪ್ಪು ಕರಿ ಲೈಕ ಮುಂಗುಲದ ಉಪ್ಪು ಕರಿ ವಾ ಮುಂಗುಲಿದಿನ ಮೂಲೆಂಗಿದಾನ ರಿಜ್ಜಕ್ಕ ಡೋಸಪ್ ಇಜ್ಜಿ ಇಜ್ಜಿ ಬ್ಲೂ ಅಂಚ ಮಾತ ಕೊರ್ಪುಜಿ ಫೇಕ್ ಐಡಿ ಮಾತ ಕೊರ್ಪುಜಿ ಒರಿಜಿನಲ್ ಐಡಿ ಬರ್ತದು ಎಂಕ್ ಚಾನಲ್ ಉಂಡು ಅಂಚ ಪಂಡ ಕೊರ್ಪೆ ಇದು ಲೌಡೇಗ್ ಎಂಚಿ ಕರ್ಮ ಏನಂಜಿ ಬ್ಲೂ ಕೊರು ಅತ ಯಾ ಮನ್ಪುನ ಮುಂಗುಲಿದ ಉಪ್ಪು ಕರಿ ಲಾಯ್ಕ ಹಾಪುಡಿಗೆ ಯಾನೇಪ ಮುಂಗುಲಿದ ಉಪ್ಪು ಕರಿ ಮಂದ ಮಾರಯ ಏರುಂದು ಏಪ ತಿಂತೀನಿ ಮಾರಿ ಯಾರು ಮುಂಗುಲಿದ ಉಪ್ಪು ಕರಿ ಮಂತೀನಿ
ಮುರ ನೀರು ಪೆರ್ಗುಡದ ಪುಳಿ ಮುಂಚಿ ಬಾರಿ ಅಡ್ಡಿ ಆದಿತ್ತು ಅಂದ ಮುರಣೆ ಒಂಜಿ ಅವಳು ಪೆರ್ಗುಡని ಕೆರ್ದು ಬಾರ್ದಿತ್ತೇರು ಅವೇನು ಕಂತದ್ದು ಆ ಅಂಬೆ ಬಂಡೆ ಹೆಂಗೆ ಒಂಚೂರು ಪುಳಿ ಮುಂಚಿ ಮಂತ್ ಕೊರ್ಲೆಕ್ಕ ಬಂಡದ ಐಕೆ ನಾವೇನು ಆ ಪುಳಿ ಮುಂಚಿ ಪಾರ್ದು ಕೊಡ್ತೀನಿ ಈ ಜನಕ್ಕೆ ಭಾರಿ ಇಷ್ಟ ಆಯ್ತೀನಿ ಮೆರಗಿ ಕೊಡ್ತೀನಿ ಈ ಜನಕ್ಕೆಲ್ಲ ಒಟ್ಟನೆ ಪತ್ತಂಪೋದು ಇಲ್ಲದಾಗ್ಲೇ ಬರೋ ತಿಂತೇರಿಗೆ ಭಾರಿ ಶೋಕ ಹೆಂಗು ತಿನ್ಪುಜ ಅಂಚ ಬರ ಪೆರ್ಗುಡೆ ಮುಂಗುಳಿ ಬರೋ ತಿರುಪುಜಿ ಆ ಜನ ಕೊಂಚ ಮಂತ್ ಕೊರಿ ಅಂಚ ಸೈಯಡಿ ಇಟ್ಟು ನಡು ಬಂಡದು ಅವೆಲ್ಲ ಕೆರ್ದು ಬಾರ್ದಿತ್ತೇರು ಅದೇ ಮುಲವಡಿ ಅಂದು ಪೂರ ಪಿದಡೆ ಮಂತ್ ಕೊಡ್ತೀನಿ ನಾನು ಸಾಮಾನು ಮತ್ತೆ ಕಂತ ಕೊರಿಯರಿ ಅನ್ನ ಮುಂಜಿ ಲಾಯ್ಕ ಮತ್ತೆ ಪುಳಿ ಮುಂಚಿ ಮತ್ತೆ ಕೊಡ್ತೆ ಆ ಜನ ಪೋರ್ಲು ತಿಂತಿದ್ಗೆ ಅಕಲ್ ಮೂರ ಅವಳು ಪೆರ್ಗುಡೆ ತಿನ್ಬಿದ ಅಕಲು ನಿಗಲ ಪೆರ್ಗುಡೆ ಮಾತೆ ಇತ್ತನ ಕೊರ್ಲೇವ ಉಂದಿ ಏರು ಗೊತ್ತಾಂಡಕ್ಕ ಯಾರದು ಶಾಂತ ಓ ಯಾವುದು ಯಾರಿದು ನಂಗೆ ಗೊತ್ತಿಲ್ಲ ಇದು ರಸ್ಯನಾ ಯಾನ್ ರಸ್ಯತ್ತು ಕುಡ್ಲದಲ್ಲಿ ಅಂಡ್ ಆ ಜನಕ್ಕೆ ಮಂತು ಕೊಡ್ತೆ ಐಕಿನಿ ಬೈದೀನಿ ಐಕಿನಿ ಬರ್ತದೆ ಎಡ್ಡ ರೆಸಿ ಬೆಡ್ಡ ಆತನ ಬಂಡೇರು ಮಂತು ಕೊರ್ಪಿನಿಕ್ಕದಾನೆ ಹೆಂಗು ತಿಂದು ಚಿನ್ನ ಅಂಡು ಮಂತು ಕೊರಲ್ಲಪ್ಪ ಪೆರ್ಗುಡೆ ಬುರ ಅಂಚಾರು ತಿಂತೇರಿಗೆ ಎಡ್ಡ ಆತನತೆ ಲವ್ಲಿ ಲವ್ ಡೇ ಲವ್ ಡೇ ಏ ಲವ್ ಡೇ ನನವರ ಮಂತು ಕೊರ್ಪೆ ಎಕ್ಕಲ್ಲದ ಚಟ್ನಿ ಮಂತು ಕೊರ್ಪೆ ಎಲಿತ ಗಸಿ ಮಂತು ಕೊರ್ಪೆ ತೇರಂಟೆ ತಪ್ಪು ಕರಿ ಮಂತು ಕೊರ್ಪೆ ಆಪನದ ಎಲ್ಲಂಜ ಐತಾರ ಪಂಜಿದ ಚಿಲ್ಲಿ ಮಲ್ಪಡು ಎಂಕ್ ಪಂಜಿದ ಚಿಲ್ಲಿ ಮನ್ಪರ ಗೊತ್ತುಜಿ ಆ ಮನ್ಪುಜಿ ಯಾ ಮಲ್ಪುಜಿ ಪಂಜಿ ಅವು ಪುರ ಗೊತ್ತಿಜ್ಜಿ ಎಂಕ್ ಅವು ಇರು ಪೊರ್ಬು ನಡೆಬೋಡು ಬಾಯ ಮನ ಕಲಿಲ್ಲ ಪೋಂಡು ಅಕುಲ್ ಮನಂತ ಕೊರ್ಪೇರು ಎಂಕೈತ ವಿಷಯ ಗೊತ್ತಿಜ್ಜಿ ഞാൻ തിൻപുലിനെജ്ജ് മൺപുലിനെജ്ജವು ಎಂಕಲೆಗೆ ದೈವದೇವಿ ಇರುಲ್ಲೇರು ಪಂಜಿಲ ತಿನ್ಪುಜ ಪೆತ್ತಲ ತಿನ್ಪುಜ ಏರಿಯ ಶಾಂತ ಸ್ಪೆಲ್ಲಿಂಗ್ ಪಾಡಿಯೇ ತುಳಿ ಯು ಯು ಗೊತ್ತಾಗ್ಲಿಲ್ಲ ಓ ಈ ಪೆತ್ತರ ತಿಂಪರ ಯಾನ್ ತಿನ್ಪುಜಿ ಮಾರಾಯ ಪೆತ್ತ ತಿನ್ಪುಜಿ ದಾಲ ತಿನ್ಪುಜಿ ಏಪಲ ಬರ್ಪಿನ ಏಪಲ ಬರ್ಪಿದಲ್ಲ ಏಪಲ ಬರ್ಪದ ಈರು ಈರು ತಿಂದಿನ ಪೂರ ಕಕ್ಕ ವರ ಎನ್ನ ಇರಿಗೆ ಇಷ್ಟನಾ ಪೇರ್ಗುಡೆ ಲೈಫ್ ಒಂದು ಜೀರುಂದು ಐಡಿ ಪೊಸತ್ತು ನೀವು ಲೈಫ್ ಇರ್ದಾದೆ ಪೇರ್ಗುಡೆ ತಿನ್ಪಾರ ಕಕ್ಕಲೆ ದೊಂಡೆ ಕೈ ಪಾದ ಕಕ್ಕಲೆ ಕುಡ್ಲಾಡು ವಾ ಗ್ರಾಮ ಕುಡ್ಲಾಡು ಪೂರ ಗ್ರಾಮಲ ಏಪಲ ಡೈಲಾಗ್ ಹಾಕೊಂದು ಅವ್ವೇನೆ ಗೊತ್ತಬ್ಜ ಅಕ್ಷತ್ ಪ್ರಜ್ಜತ್ ಓ ದೇವಾ ಗೊತ್ತಾಯ್ಜಿ ಇಜ್ಜಿ ಕಾಡೆ ಹೆಂಗ್ ಅರ್ಥ ಇಜ್ಜು ಏರಿಂದು ಉಮೇಶನಾ ದಾನ್ವಾರ
ಕುಲೋಂದು ಮೊಬೈಲ್ ತೂಪುನಿ ಉಮೇಶೇ ಬೋಳೂರು ಗ್ರಾಮ, ಕಾವೂರು ಗ್ರಾಮ, ಕುದ್ರೋಳಿ ಗ್ರಾಮ, ಕೊಡಿಯಲ್ ಬೈಲು ಗ್ರಾಮ. ಓವೀರ್ನಾ ಎನ್ನ ಕೊಡಿಯಲ್ ಬೈಲು ಗ್ರಾಮ, ಕುಡಿಯಲ್ ಬೈಲು. ಉಮೇಶ ನಂದು ಕಿರಣ್ ಬೆಟ್ಟು ಧನ್ವಾದ ಕ್ಲೋ ನೀವು ಅಂದ ಅಂದಾಜಾಗಲ್ಲ ಅಂದಾಜಾಗಲ್ಲ ಅಜ್ಜೋಲ್ಲ ಆಂಡ ವನಸು ಅಲ್ಲ ವನಸ ಅದ್ದುಕುಲೋ ಒಂದು ಪಟ್ಟಂಗ ಪಾತೆರುಣಿ ಈ ಪೊಂಜೋಡ ಕೋಟಿಗಟ್ಟಲೆ ಉಂಡು ಮಾರ್ರೆ ಇಪ್ಪುನು ಮಾತ್ರ ಇಂಚ ಸಿಂಪಲ್ ಅಂದ ವೆರಿ ಗುಡ್. ಈಗೆಲ್ಲ ಬಾಯ್ದ ಪಾತ್ರೆ ಡಾಡಲ್ಲ ಯಾರೊಂಜಿ ಕೋಟಿ ಕಟ್ಟದ ಇಲ್ಲಿ ಕಟ್ಟವ ಯಾರು ಓ ಪಜ್ಜು ಬಲ ಬಲ ಏ ಬೈದ್ರಂತಲ್ಲ ದೇವರೇ ಕಂಚಿನ ಒಂಜಿ ಕೊರಡು ಇನ್ನ ಬಾಯ್ದ ಪಾತ್ರೆ ಇನ್ನು ಬೈಯಾಗಿ ಕೊರಡು ಪೂರ ಕೋಟಿ ಕಟ್ಟಲ್ಲ ಏನೊಂಜಿ ಲಕ್ಷದ ಮುಟ್ಟದ ಇಲ್ಲಿ ಕಟ್ಟುವೆ ಕೋಟಿ ಕಟ್ಟಲ್ಲ ಇವತ್ತು ರಾಜನ ಬಾಡಿಗೆ ಎಲ್ಲಿ ಕುಲ್ದಿನ ಮಾರ ಸ್ವಂತ ಹತ್ತು ಅಂದಕ್ಕ ಈ ಜನ ವಾರ ಎಟ್ಟು ಬರ್ಪುನ್ ಮಾರ ಏರೇ ನಾಡೊಂದು ಬರ್ಪುನ್ ಈ ಜನ ಓ ಪೇರು ಕೂಡ ಇನ್ನ ನಂಬರ್ ಓಡ ಒಂಜೆರ್ದು 10 ಮುಟ ಆಯ್ತಾ ನಡುಟು ಓ ನಂಬರ್ಲ ಪಾರ್ದು ಕಾಲ್ ಮಾಂಪ್ಲೆ ಬತ್ತನೇ ಎನ್ನ ಇಜ್ಜ ನೀರ್ನ ಒಂಜೆರ್ದು 10 ಮುಟ್ಟ ನಂಬರ್ ಉಂಡು ಒಂಜೆರ್ದು 10 ಮುಟ್ಟ ಲೆಕ್ಕ ಮಾಂಪ್ಲೆ ಲೆಕ್ಕ ಮಂತದ್ದು ನಂಬರ್ಗೆ ತೊನ್ನೆ ಓಕೆ ಐಟ್ ನಂಬರ್ ಸೆಟ್ ಮಂತದ್ದು ಹೆಂಗ್ ಕಾಲ್ ಹಾಕ್ಲೆ ಸುರು ಒಂಜಿ ಇಲ್ಲ ಓಡತೆ ಬೊಕ ಸುರೂಟ್ ಹೆಂಗ್ ಒಂಜಿ ಇಲ್ಲ ಓಡ್ ಬಕ್ಕ ಆಸ್ತಿ ಪಾಸ್ತಿ ಪೂರ ಆಡ ಪೊಕ್ಕಡೆ ಸಿಲ್ಲು ಪನ್ನೂರು ಚವಿ ಇನ್ನ ಗ್ರಾಮ ಓಯ್ಲು ಪಂಡ ದೆಂಕು ಗೊತ್ತಿತ್ತು ನಮ್ಮ ಮನೆ ಬಂದ ಕುಲ್ಲೆ ಲೈವ್ ಪಾರಾಡ್ಚಿ ಬೋಲ್ ಲೈವ್ಡು ಹೆಂಗೆಲ್ಲ ಬೋಡು ಅಕ್ಕ ನಂಬರ್ ಕೊರ್ಪೆ ನಂಬರ್ ಪೂರ ಎಲ್ಲ ಕೊರ್ಪೆ ಅರವ ಅವು ಸೀದಾ ಗಡಿ ಕಡಪಲೆ ಕೇರಳ ಪೊಲೆ ಒಂಜಿ ಲಾಟ್ರಿ ಟಿಕೆಟ್ ದೆತೊಲ್ಲೆ ದೇವೇರ್ನ ನಿರ್ಧಾರ ಐಟ್ ಮೀನ್ ತಿಕ್ಕಿಡ ಒಂಜಿ ಆವುಲಿ ಮಾರೆ ಅವು ಸೀದಾ ಗಡಿ ದೇವೇರ್ನ ನಿರ್ಧಾರ ದೇವೇರ ಆನಿ ಯಾನ್ ಕಂದೆ ಮಾರೆ ಯಾನ್ ಅಡೆಗ್ಲ ಪೋದು ರಡ್ಡು ಮೂಜಿ ಲಕ್ಡಿ ಪತ್ತ ಬೈದೆ ಓವು ನಂಬರ್ಲೆ ಇಜ್ಜಿ ಅವತ್ತಂದೆ ಆನ್ಲೈನ್ಲ ತೂಪ ಯಾನ್ ಬರ್ತನ ಬಂಡದು ಒಕ್ಕಡೆ ಓಲೆ ಇಚ್ಚಿ ಎನ್ನ ಜಾಗ ಮೂಲತ್ತು ಕುಲ್ಲುನ ಅಂಚ ಎನ್ನತ್ತೆ ಇಂಚಾಪಿನಿ ನೆಟ್ಟೆ ಪುರ ನೆಟ್ವರ್ಕ್ ತಿಕ್ಕುಜಿ ನಮ್ಮ ಸಾದಿಗೆ ಹೋಯ್ ಇಂದ್ರಮ್ಮ ಉಂಡನ ಕಾರಲ್ಲ ತಿಂತೋಡು ಖಾರ ತಿಜವು ಹಾಂ ಬನ್ನದ ಮುಂಚಿದ ಬಿಡಿ ಬಾ ಡೆಡ್ಡೆ ಅಪ್ಪನಮ್ಮ ಯಾರೆಡೆ ಕೊಲ್ವೆ ಬೇರೆ ಹೊರಗಡೆ ಲಾಯ್ಕ ಬಾ ಅಕ್ಕ ಮೂಲು ಜೋರು ಬರ್ಸ ಕತ್ತಲೆ ಆಗ್ತದೆ ಬಾ ಮೂಲ್ ಬರ್ಸಾಡು ಮೂಲ್ ತುಲ ಬರ್ಸ ಇನ್ನು ಸ್ಟಾರ್ಟ್ ರಾತ್ರಿ ಸ್ಟಾರ್ಟ್ ಆಗ್ತಾನೆ ಬರ್ಸ ಬರ್ರೆ ಇತ್ತೆ ಬರ್ಸ ಬರೋದುಂಡು ನೆಟೆ ಯಾನ್ ಎನ್ನ ಬೇಲೆ ಬುರಾಂಡು ಕಾಣ್ತದ ಬೇಲೆ ಅದು ಅರ್ಥದ್ದು ಒರೆಸದು ಮೀದು ಮಾತಕಲು ಓನಿ ಅಮ್ಮ ಇಂಚ ಉಲ್ಲೇರಕ್ಕ ಇತ್ತು ಹುಷಾರುಲೇರು ರಗಲಿಜ್ಜ ಹುಷಾರುಲೇರು ಶಾಂತಗೆ ಇನ್ಸ್ಟಾಡೆ ಏನು ಫಾಲೋ ಕೊಡ್ತೇತಾ ಫಾಲೋ ಕೊಡ್ತೆ ಅಂದ ಶಾಂತನ
ಕೊಡ್ತೇನೆ ಅಂದು ಬೋಲು ಏನು ಶಾಂತಾಗು ಚೇ ಕೊಡ್ತೆ ಏನು ಶಾಂತ ಪೂಜಾರಿ ಕೊಡ್ತೇತ ಇಬಿ ಶಾಂತ ಪೂಜಾರಿ ಕೊಡ್ತೆ ಹಾಂ నువ్వే సేమ్ ఏర్లతో నిజ్జరత లైవ్ సేమ్ పన్నాగా ఏనా కేరిగ్ల పనిపించి సేమ్ ఇట్లా వీడియోస్ ఉండు షార్ట్ వీడియో నేను నెత్తిన తైకి పారదిని అటు దాచొచ్చింది రాదమ్మా ఓలేరి ప్రతిలోకులు మాత ಓಕೆ ಅಕ್ಕ ತೂಪೆ ಕೊಡ್ತೇಲಕ್ಕ ಉಂಡೆ ಹಿಂಗು ಲಾಟರಿ ಬತ್ತಿನ ಹೆಂಗೋ ಅಂತೆ ಕಾಸು ಕೊರ್ಲೆ ಸರಿ ಹೆಂಗೊಂದು ಲಾಟ್ರಿ ಎನ್ನ ಬುದ್ಧ ಇರ್ದೆಪ್ಪುಲೆ ಐಟ್ ಲಾಟ್ರಿ ಬತ್ತಿನ ಇರ್ನ ಒಂತದ ಇರ್ತದೆ ಬಾಕಿದ ಹೆಂಗ ಕೊರ್ಲೆ ಲಾಟ್ರಿ ಬತ್ತಿನ ಬಾಕಿದ ಹೆಂಗ ಕೊರ್ಲೆ ಬಾಕಿದ ಇರ್ಪತ್ತೊರ್ಲೆ ಇರ್ 75% ಹೆಂಗ ಕೊರ್ಲೆ 25% ಇರೇಗಾನ್ ದೆತ್ತು ಕೊರ್ನೇಕು ಕೊರ್ಪುನ್ಯಾನ್ ಬೇಲೆಪುರ ಮಲ್ಪೇರ ಅದೇ ಅಂದು ಬರೀತಾ ಬೇಲೆ ಪೂರ ಮಲ್ಪೇರು ತೊಂದರೆ ಹೆಚ್ಚಿ ಅವೊಂಜಿ ಕೊಂಚು ರೆಡ್ ಡುಪ್ ಮನ್ಪುಡು ಕೇರಳ ಲಾಟ್ರಿ ಲಕ್ಷದ ಒರಿಯಾಗ ತಿಕ್ಕೊಂಡು ರಿಕ್ಷಾದಾಯಗು ಲಕ್ಷದ ಒರಿಯಾಗ ತಿಕ್ಕೊಂಡು ಅಂಚ ಏಪಾಂಡಲ ದೇವಿರು ಕೈ ಪತ್ತೇರು ದೇವೇರು ಪತ್ತು ನಾಲ್ಕಲೇನೆ ಪತ್ತನು ನಮ್ಮಂಚನಕ್ಲೇನು ದೇವೇರು ಪತ್ತು ಜೇರು ತೂದುಲಗೆ ಏನು ಪೂಜೆರು ಅವು ಏರೆಗೆ ಬೋಡು ಅಕ್ಲಿಗೆ ಪೆಜ್ಜಿದು ಕೊರ್ಪಿನಿ ದೇವೇರು ಅರ್ಥಾಂಡ ದೇವೇರು ಪೆಜ್ಜಿದು ಕೊರ್ಪಿನಿ ನಮಕ್ ದೇವೇರು ಕೊರ್ಪುಜೇರು ಉಪ್ಪಡು ಎಡ್ಡೆವು ಅಂದು ಒಂಜತ್ತೊಂದಿನ ಹಾಯ್ ಅಲ್ಲ ಬತ್ತೇರದ ಅಲೋ ಇರ್ನನೆ ವಿಷಯ ಕಡೆ ಪಾತೇರ್ ನೀರು ಲೈವ್ ಹಿಡ್ದು ಪೋಡ್ಚಿ ಒಂಚೂರು ವಿಷಯ ಪನ್ಪೇನಿರೀಗ ದಾದೆ ಗೊತ್ತುಂಡೆ ಎಕ್ಕಡು ಇರ್ನ ಲೈವುಡು ಬತ್ತದ ಬ್ಯಾವರ್ಸಿಂದ ಬಂತಿನ ಹತ್ತಾವೆ ಅವು ಈರ ಅಂಚ ತೆರಿಯಂದಿನಿ ಐಟ್ ಜಗ್ಗು ಬತ್ತೇರತ್ತೆ ಜಗ್ಗು ಆರು ಪಂಡೇರು ಆಯಿ ಕುಡ್ಲ ಬಿರ್ವಾಸಂದು ಪಂಡೇನಿ ಅವು ಬಿರ್ವಾಸನ್ ಕನ್ನಡ ಪಾಡ್ದಿನ ರಾಂಗ್ ಆತನಾರು ಅವಿರಿಗೆ ಬ್ಯಾವರ್ಸಿಂದ ತೋಜಿದೀನಿ ಈ ಜಗ್ಗು ಬತ್ತು ತಿಳಿಪುನೆಂಡ ಇತ್ತ ಬತ್ತಿತ್ತೇರು ಯಾ ಬಂಡಾರಿಗೆ ಅರ್ಥ ಆಪಿಲಕ ಪನ್ಪೆಲ್ಲ ಇವು ಬರಡಾರು ಪನ್ಪೆ ಬಂಡೆ ಐಟ್ ಬ್ಯಾವರ್ಸಿಂದ ಏರ್ಲ ಪಾತೇರ್ದು ಜೇರವೆ ಈಗ ಮಿಸ್ಟೇಕ್ ಬಂತಂದ್ರೆ ಪಾಪ ಇರೇ ಗೊತ್ತಾವಡೆ ಪೂರ ಇರೇ ಗೊತ್ತಾತಜಿ ಬೇಜಾರಾತಜಿ ಅಂಡ ಇರಗೆ ಅರ್ಥ ಆತ ಜತೆ ಪಂಡದು ಮಾತಪನಂದಿತ್ತೇರು ಉಂಡರೆ ಅಮ್ಮ ಹಾಯ್ ಅಮ್ಮ ಉಂಡರೆ ಅಮ್ಮ ಅಲೆ ಬತ್ತಿನಮ್ಮ ಬತ್ತೇರು ಬೊಕ್ಕ ವಿದ್ಯೆ ಕಲ್ತು ಉದ್ಧಾರ ಆತೀನಿ ಅವು ಪೂರ ದುಮ್ಮಾಂಡು ಇತ್ತೆ ವಿದ್ಯೆ ಕಲ್ತಿದ್ದಲ್ಲ ಮಾತೆಲ್ಲ ಉದ್ಧಾರ ಆಪೇರು ರಾದಲ್ಲ ಕಸ ಬಿತ್ತು ಗೊತ್ತಾಂಡ ಪಾಪ ಇರೆ ಬೇಜಾರಾತ ಜತೆ ಎಂಕ್ಲೆ ಬೇಜಾರಣ್ಣ ಮಲ್ಲಿಜ್ಜಿ ಇರೆಗೆ ಬೇಜಾರಾತ ಜತೆ ಪಂಡ ಅಂಚಿನ ಪಾತಿರ್ದಿಜ್ಜಿ ಅವು ಏ ಪಂಡ್ರೆ ಇರೆಗೆ ಅರ್ಥ ಮಂತೊಂಡಿರು ಜಗ್ಗುಲ ಬಂಡೇರು ಅಮ್ಮ ಅಂಚತ್ತು ಅವು ಬಿರುವಾಸ ಪಂಡಿ ನೀರು ಬೇವರ್ಸಿ ಒಂದು ಅರ್ಥ ಬಂತಂದೇರು ಈರ ಓದಿಜರು ಮಾತ್ರ ಪಾಪ ಆರೆಂಕದ ಲೈವ್ ಬತ್ತು ಪಂಡೇರು ಪಾಪರಿಗೆ ದಾಲ ಅರ್ಥ ಆತಿಜಿ ಯಾ ನಮ್ಮನೆ ಇಜ್ಜಿ ಎಡ್ಡೆ ಮನ್ಪುನಕ್ಲಿ ಎಡ್ಡೆ ಹಾಪುಂಡು ಹಾಳು ಮನ್ಪುನಕ್ಲಿಗೆ ಹಾಲು ಹಾಪೇರು ಪಂಡು ಅವು ಪೊಕ್ಕಡೆ ಪಲ್ಲೆ ಅಮ್ಮಗ ಚೂರಕ್ಕ ಅವೇ ಪಂಡೆ ಐಟ್ ಏರ್ಲ ಬ್ಯಾಡ್ ಪಂತಿಜೇರು ಶಾಂತಲ್ ಉಳ್ಳಲ್ಲೆಟ್ ಬ್ಯಾಡ್ ಪಂತಿಜೇರಮ್ಮ ಏರೆಗ್ಲ ಬ್ಯಾಡ್ ಪಂತಿಜೇರು ಐಟ್ ಇರ್ನ ಲೈವುಡು ಏರ್ಲ ಬ್ಯಾಡ್ ವಾರ್ಡ್ ಪಾತೆರ್ಜೇರು ಒಂಜಿ ಬೇವರ್ಸಿ ಪಂಪಿನ ಪದ ಬೈಜಿ ಬಿರ್ವಸ್ ಪಂಪುನ ಪದ ಬೈದಿಂದ ಅವೇ ನೀರು ಅವು ಕನ್ನಡಡೊಂತೆ ಆರು ಏರು ದಾದ ಮಂದಿರ ಗೊತ್ತೇನೆ ಈ ಜಗ್ಗು ಸಾತ ಅಲ್ಪ ಅಡಿವತ್ತು ಕೊಡ್ತೀರ ಅವು ಬ್ಯಾವರ್ಸಿ ಬಂದಾತದ ಅವು ಇತ್ತ ಮತ್ತೆ ಈರು ಬರ್ಪಿಡ್ದಂಬು ಆರು ಬತ್ತು ಪಾತಿರ್ದು ಪೋಯಿ ಜಗ್ಗು ಬಂಡೇರು ಆರಿಗೆ ಅರ್ಥ ಇಜ್ಜೆ ಪಾಪ ಅರೆ ಗೊತ್ತಾಯ್ಜ ದಾದ ನಾ ಪಂಡದು ಅಂಚದಾಲ ಅರ್ಥವೇ ಇದು ನಾವೆಂದು ಬೇಜಾರು ಮಲ್ಪೊಡ್ಚಿ ಅಂಚ ಮೆಸೇಜ್ನು ಸರಿ ತೂಲೆ ನನ್ನರ್ದು ಬೊಕ್ಕ ಕೆಟ್ಟ ಮೆಸೇಜ್ ಮಲ್ತುಂಡ ಅಂದ್ ಕೆಟ್ಟ ಮೆಸೇಜ್ ಮಂತನ ಆರು ನೆರ್ಪೇರು ಉದಾಹರಣೆ ಒಂಜಿ ಮೆಸೇಜ್ ಮಂತೇರಡ ಉಂಡತೆ ಅಮ್ಮ ಇದು ಅವೇನು ಒಂಜಿ ಚೂರು ಆರು ತೂಲೆ ಬೊಕ್ಕ ಆ ಮೆಸೇಜಿನ ಪೂರ ಓದುಲೆ
ಇತ್ತ ಅವು ಎಂಕ್ಲು ಇತ್ತ ಪಾತೆರ್ನಾಗ ಮಿತ್ತು ಪೋದು ಆಪುಡು ತಿರ್ತಿರ್ದು ಓದೋಚಿ ಒಲ್ಪರ್ದು ಸ್ಟಾಪ್ ಮಂದಾರಿ ಇದು ಅಲ್ಪರ್ದು ಓದೋ ಬಲೆ ಒಂಜಿ ಕೈಟ್ ಒಂಚೂರು ತಿರ್ತು ಮನ್ಪುಲೆ ಅತ್ತಾಂಡೆ ತಿರ್ತು ಮನ್ಪಕ ಇರ ವಾಟ್ಸಪ್ ಒಂಜಿ ಮೆಸೇಜ್ ಬೈದಿನ ಬಂಡಾರತೆ ಏರ ಕಡುಪುರ್ದೆ ಇருந்து ವಾಟ್ಸಪ್ ಇರ್ನ ಆರ್ ಕಡುಪುರ್ದಿನ ಒಂಜಿ ಡಿಪಿನ ಆನ್ ಮನ್ಪುಲೆ ಆನ್ ಮಂತದ ಅವೇನೆ ಒತ್ತುಲೆ ಒತ್ತುನಾಗ ಐ ಡೌನ್ಲೋಡ್ದು ಆಪ್ಷನ್ ಉಂಡು ಅವು ಒತ್ತುಲೆ ಅವು ಸೀದಾ ಇರ್ನ ಇಮೇಜ್ ಬರ್ಪುನು ಇಜಿ ನೈಟ್ ಶಾರ್ದ ಒಂಜಿ ಮಾರ್ಕುಂಡು ಅವೆಂದ ಎತ್ತಿರ್ನ ಯೂಟ್ಯೂಬ್ ಚಾನಲ್ಗಳ ಡೈರೆಕ್ಟ್ ಪಾಡಲಿ 4 ಜನ ಲೈವ್ ಉಂಡು ಎಂಕಲ್ನ ಪೋಪುರದು ಟಿಕೆಟ್ ದೆಪ್ಪುಲೆ ಕೊರ್ರೆಗೆ ಕನೋ ಕಟ್ಟೊಡ್ಸಿ ಅಂಚದ ಆಲೆಜ್ಜಿ ಕೊರೋಲಿ ಟಿಕೆಟ್ ಕನ್ನಡ ತುಳು ಮೇಡಮ್ ನಾವೇನು ಹೇಳೋದಿಲ್ಲ ಇಲ್ಲ ರೀ ಇದು ನಮ್ಮ ತುಳು ಸಹ ಬರ್ತದೆ ಕನ್ನಡ ಸಹ ಬರ್ತದೆ ಆಯ್ತಾ ನೀವು ಮಾತಾಡಿ ಆಯ್ತಾ ಬೊಡ್ಡಿ ನಿನ್ನ ಅಜ್ಜಿರು ಎನ್ನ ಅಜ್ಜೇರು ಒಂಜಿ ಪುಣ್ಯ ಮಲ್ತೇರಿ ಕುಡ್ಲಾಡು ಎಡ್ಡೆ ಏರಿಯಾಡು ಅಟ್ಲೀಸ್ಟ್ ಆಜಿ ಸೆನ್ಸ್ ಜಾಗ ಉಳಿದು ಪೋಯರತ ಎಡ್ಡ್ಯಾಂಡ್ ಆಜಿ ಸೆನ್ಸ್ ಆತ ಮಲ್ಲೆಜ್ಜಿ ಎನ್ನ ಅಮ್ಮೇರ್ನ ಎಂಗಲ್ ಐನ್ ಸೆನ್ಸ್ ಜಾಗ ನೆಂಗುಲ್ ಕೊರ್ತ ಓಕೆ ಓಕೆ ಬೇಜಾರು ಮಲ್ಪಡ್ಜಾವೆ ಮಸ್ತ್ ಟೆನ್ಷನ್ ಆವೊಂದುಂಡು ನಿಕ್ಕದಾದಾಂಡು ಅಮ್ಮ ಲೈವ್ ಇಜ್ಜೆ ಅರ್ನ ಲೈವ್ ಬಕ್ಕ ನಾಂದು ಅರ್ನ ಬಕ್ಕ ಆದಿಪ್ಪು ದಾದಾಂಡಿ ನಿಕ್ ಕೋಟಿಯನ್ ಎಂಚಿನ ನಿದ್ರೆನಾ ಇಚ್ಚಪ್ಪ ಉಲ್ಲೇಲ ಇರಿಗೇತ್ ಭಾಷೆ ಬರ್ಬಿಡು ಎಂಕು ಕನ್ನಡ ಹಿಂದಿ ತುಳು ಮುಸ್ಲಿಂ ಭಾಷೆ ಪಾತೆರ್ವ ಬೊಕ್ಕ ಪಾತೆರ್ನ ಒಂಜಿನ ದಕ್ಕು ಎಂಚಿ ದಾದ ನಿನ್ನ ಪೊಕ್ಕಡೆ ಗರ್ವ ಬರ್ಪವರ್ಚಿ ಯಾನ್ ಟೆನ್ಸಂಡು ಗೊತ್ತುಜ್ಜ ಅಂದು ಗೊತ್ತುಂಡು ಓಕೆ ಓಕೆ ಇಡೇ ಬತ್ತಾದ ನಾ ಚುಚ್ಚಿನ ಮಾರನ್ನ ಕೆಕ್ಕಿಲ್ದು ಕೋಟ್ಯನ್ ಬೇಗದ್ದು ಪೋಪೆ ನಾನು ಬೇಗಡ ಪೋಪೆ ಆಯ್ಕೆ ಮಾರ್ಲಿಯಾ ಕೋಟ್ಯನ್ ಬೇಗಡ ಪೋಪೆ ಪ್ರದಿನಾಕು ಮಾತ ಓಲೇರು ನಿನ್ನ ಮನಸ್ಸಾಂಡ ಕೋಟೆಯನ್ನು ಒನಸಾಂಡ ದಾದನ ಗೊತ್ತಿ ಜಿಮ್ಮ ಬೇಗಡ ಪೋಪೆ ಅಂತೆ ಪೋಪಿನಕ್ಕೆ ದೇವೇರು ಯಾಪ ಪೋಪೇರು ಪಂಡದು ನಮ್ಮಕ್ಕ ಮೀನಿ ಪೋಪಿನ ವಿಷಯ ದೇವೇರು ಇರೋದು ನಮಗೆ ಗೊತ್ತಾಗ್ತದ ಮಾತೆರ್ಲ ಬೇಗ ಬೇಗ ಪೋತ್ವೇರು ಹುಷಾರಿ ಚಂದಕ್ಕಳು ಈರು ಮುರನೆ ಲ್ಯಾಟಿನ್ ಭಾಷೆ ಪಾತಿರೋದು ಲ್ಯಾಟಿನಾ ಓ ಲ್ಯಾಟಿನಿಯೇ ಇರ್ನ ಮಂಡೆ ಯಾನ್ ಹಿಂದಿ ಭಾಷೆ ಪಾತಿರೋದು ತುಳು ಭಾಷೆ ಪಾತಿರೋದಿತ್ತೆ ಮುಸ್ಲಿಂ ಭಾಷೆ ಪಾತಿರೋದಿತ್ತೆ ಮುಖದಾಲ ಪಾತಿರೋದು ಜಾನ್ ದಾಲ ಹೆಚ್ಚು ಬಂದಿತ ಉಕ್ಕರಿ ಮಂದೆ ಪೀರದ ದಾಲ ಹೆಚ್ಚಿಗೆ ಒಂತೆ ಟೆನ್ಷನ್ ಯಾವನಿತ ಮಸ್ತಿಜ್ಜ ಒಂತೆ ಅವಾಯ ಮಂಡೆಗೆ ದೆತ್ತೊಂಡು ಪೂರ ಬಕ ದಾಲತ್ತು ನಮ್ಮ ಪ್ರದೀಜ್ಜಿ ಬೊಕ್ಕ ಮತ್ತೆ ಓಲೇರು ಪಜ್ಜು ಅಲ್ಲ ದೇವರ ವರವನ್ನು ಕೊಟ್ರೆ ನಾನಿನ್ನೆ ಕೂರುವೆ ಚೆಲುವೆ ಅಲ್ಲಿಗೆ ಗೊತ್ತುಂಡು ಆಂಡ ಪಂಡ್ರೆ ಆಪುಂಡ ಈ ಮೀದುಲ ಒಂಜಿ ಕಿರ್ಬ ಶಾಪ್ ಮೋನೆ ಬರ ಅವು ಉಪ್ಪುಂಡು ದಾದ ಮಲ್ಪುನು ವನಿತಾ ಎನ್ನ ಟೆನ್ಷನ್ ಗೊತ್ತುಂಡು ಅಲ್ಪಂತ ಜನ ದಾದ ಮಲ್ಪರ ಆಪುಂಡಿಯಾ ವಿಷಯನೇ ಅಲ್ಲ ಇವ್ರು ದಾಯಪ್ಪ ನೋಡೋ ಬರತ ಸಾಲ್ವೆ ಹೆಂಗ್ ಬರ್ಪಜ್ಜಿ ಬೋಡಣ್ಣವೇನೆ ಓದುದು ಪಲ್ಲೆ ಗುಜ್ಜೆಂಡು ಬೋಡಿ ಕಾಯಿ ಮಂಡೆ 19 ಬಲಿ ಬಲೆ ಗುಜ್ಜೆ ತರೆಟ್ಟು ತುಂಬೊಂದು ಬಲಿ ಬಲೆ ಹೆಂಗ್ ಬರ್ಚು ಗುಜ್ಜೆ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಮುತ್ತು ಬೇರೆ ಇಲ್ಲವೇ ಒಂಟಿ ಸಮನೆ ನಿನ್ನ ನೋಡುತ್ತಿದ್ದ ಮೇಲೂ
ಲೈವ್ಡು ಪಂಡೆ ಬಲ್ಲಿ ಎಸ್ ವನಿತಾ ಸಂತ ಗೊತ್ತು ಲೈವ್ಡು ಪಂಡ್ರ ಬಲ್ಲಿ ಪ್ರದಿನಗಳು లేరు ನರಮನಿಜ್ಜ ದಾನೇನೆ ಶುಕ್ರವಾರದು ಪೋಯರ ಪುರ ಓಮೋ ಶೇಪ್ ಪೇಟೀಸ್ ರೈಸ್ ತಿನ್ನೇರೋ ನಾನ್ ಓಸು ಹಿಂಗೆ ಕರ್ತಾಪಚ್ಚಿ ವನಿತ ಓದುವಲ್ಲ ವನಿತ ಓದಾವ ಹಿಂಗೆ ಗೊತ್ತಿಜ್ಜಿ ಓ ಬಾ ಸರ್ ಓ ಬಾ ಸರ್ ಯಾನುಕ್ಕುಲ ಮಂಜದ ಪುಡಿ ಬಾ ತೋರಿಸಿ ಸಾಲುತ್ತಿಲ್ಲವೇ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಎಲ್ಲರೂ ಪಕ್ಕದಲ್ಲಿ ಕುಳಿತುಕೊಂಡು ಬೆಲೆ ಬೆಲೆ ಲೈವ್ಗೆ ದಾದ ಕಜಿಪಿನಿ ಹೆಂಗ್ ಪೀರೆ ಉಪ್ಪುಗರಿ ತರಕಾರಿ ಕಾಪಿದ ಪುರ್ತಾಂಡು ಪರ್ದು ಬರ್ಪೆ ಗಂಟೆ ಮೂಜಿ ಮೂಜಿ ಕಾಲಾಯಿನಿ ಕಾಪಿದ ಪುರ್ತಾಂಡಿಗೆ ಅವಳು ಕಾಪಿದ ಪುರ್ತ ಆತಿಜಿ ಐಡುಲ್ಲೇರು ಬರೇ ಲೈವ್ಗೂ ಮೆಸೇಜ್ ಮಾಡಲಿ ಯಾರಾದಿದ್ರೆ ಮೆಸೇಜ್ ಹಾಕಿ ಇವತ್ತೇನು ಶುಕ್ರವಾರ ಅಂತ ಯಾರು ಬರಲಿಲ್ಲ ಲೈವ್ಗೆ ಸುಜಿಜ್ಜಿ ಐಡಲ್ಲಿ ಇರುವವರು ಬಂದು ಕಮೆಂಟ್ ಹಾಕಿ ಹಾಗೆ ಸಪೋರ್ಟ್ ಮಾಡಿ ಅವೆಂದೇ ತನ್ನ ಗಸಿರ್ತೀನಿ ಹಿಂಗೊತ್ತು ಜೋಲಿ ಇರ್ನ ಉದ್ಯೋಗಂ ದಾದ ಮೇರಾ ಉದ್ಯೋಗಂ ದಾಲೆಜ್ಜಿ ಇಲ್ಲಡೆನೆ ಗರೊಂದಿಲ್ಲ ಲೈವ್ ಮಂತೊಂದು ಯೂಟ್ಯೂಬ್ ಮಂತೊಂದು ತೂವೋಡು ತೂ ಒಂದಿಲ್ಲ ತಿಕ್ಕನ ರಪ್ಪಲ ಆಗ್ಯೋಡು ಓಲು ಬಾ ಮಂಡೆ ರಕ್ಷಿತ್ ರಾಗಿ ಹಾಯ್ ಅದಕ್ಕೆ ಇಚ್ಚಿ ಮೋನೆ ನಂಜನೆ ಇಚ್ಚಿ ಲೈಕ್ ಡನ್ ಥ್ಯಾಂಕ್ ಯು ಕಣ್ಣು ಒಂಚೂರು ನೆಟೆ ಒಂಚೂರು ಬ್ಯಾನ್ ಕಣ್ಣು ಅದೇ ಸಬ್ಬಾಗಲಿಲ್ಲ ಅಂದರೆ ಸಬ್ಬಾಗಿ ಆಯ್ತಾ ಅಕ್ಕ ಬೇಲೆ ಇತ್ತನ ಪೋಲಿ ಇಜ್ಜಿಯಾ ಬೇಲೆ ಇತ್ತನ ಪೋಪ ಇಲ್ಲ ಕುಲೊಂದು ಈ ನಮ್ಮನೆ ಲೈವ್ ಅಂತೊಂದು ಚಾನಲ್ ಯಾ ಬೋರ್ ಆಪಿನಕ್ಕೆ ಬರ್ಪುನ ಲೈವ್ ಪಾತಾರೆ ಜನ ಪೊಕ್ಕಡೆ ಕಣ್ಣು ಕುರು ಚೆಪ್ಪೊಡತ ಅಂಚ ಗಿಫ್ಟ್ ಮಲ್ಪತೆ ಅವೆತ್ತು ದಾದ ಯೂಸ್ ಉಂಡು ಫನ್ಪರೆ ಚೂರು ಗಿಫ್ಟ್ ಪಂಡ ಸಬ್ಸ್ಕ್ರೈಬರ್ ಅಂಡ ಎಂಗಳಿಗೆ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆ ಒಂದು ಪೋಪತೆ ಅಪ್ಪಾಗ ನಮಕೊಂತೆ ಬೆನಿಫಿಟ್ ಉಪ್ಪುಂಡು ಬೊಕ್ಕ ಇಂಕ್ಲು ಒವ್ವೇ ಒಂಜಿ ಚಾನಲ್ ವೀಡಿಯೋ ಪಾಂಡ ನಿಕ್ಲೆ ಪೋನಾಗ ಎನ್ನ ವೀಡಿಯೋಡು ಎಂಕಿ ಏತ್ ಜನ ಸಬ್ಬಾತೇರು ಪೂರಿರ್ಗ್ಲ ಒಂಜೊಂಜಿ ನೋಟಿಫಿಕೇಶನ್ ಪೋನಾಗ
అవులు దాదాపుండు దాదాపుంಡು ಪಂಡ ನಿಕ್ಲಿ ನೋಡಿ ಎಂಕಲ್ನ ವೀಡಿಯೋ ವಾಚ್ ಆಪುಂಡು ಎಂಕಲ್ನ ವೀಡಿಯೋ ವಾಚ್ ಅವರ್ ಜಾಸ್ತಿ ಅಂದ್ ಪೋನಾಗ ಇಂಕ್ಲಿ ಕಲ್ಪೊಂತೆ ಬೆನಿಫಿಟ್ ತಿಕ್ಕುಂಡು ಶಾರ್ಟ್ ವೀಡಿಯೋ ಕಾವಡು ಅತ್ತು ವೀಡಿಯೋ ಕಾವಡು ಲೈವ್ ಕಾವಡು ನಿಕ್ಲಿ ಮಾತ ಬರ್ಪುಂಡತೆ ಅಂಚ ಅಂಚ ಒಂಚೂರು ಒಂಜೊಂಜನ ಜಾಸ್ತಿ ಅಂದ್ ಪೋಯಿನ ತೆಕ್ಕ ಎಂಕ್ಲೆಗ್ ಒಂಜ 5,000 6,000 ಸಬ್ಸ್ಕ್ರೈಬರ್ ಒಂದು 7,000 ಎಂಕ್ಲೆಗ್ ಬೆನಿಫಿಟ್ ತಿಕ್ಕುಂಡು ಪಂಡ ಐಟ್ ಸಬ್ಸ್ಕ್ರೈಬರ್ ಮಂತನ ಐಟ್ ದಾಲ ಕಾಸು ನಿಕ್ಲೆಡ್ ದಾಲ ಪೋಪುಜಿ ಎಂಕ್ಲೆ ದಾದನ ಒಂದು ಎಡ್ಡೆ ಬೆನಿಫಿಟ್ ಉಪ್ಪುಂಡು ಅದೇ ಅಂಚಿನ ಬರಬೇಕದ ಅಲೆಜ್ಜಿ ಸಬ್ಬಾತೆ ಇದೆಗು ಗೊತ್ತಿಜ್ಜತೆ ಚಾನಲ್ ಉಂಡಾ ನಿಕ್ಲೆಗ್ಲ ಆರು ಸಾರು ಎಗ್ಡೆ ದಿನತ್ತ 24 ಗಂಟೆ ಲೈವ್ ಡೇ ನೆಗರುಣು ಮೂಗು ಮುಸುಂದರ್ಥ ಪಾಡುವೆ ಎಂಕ್ ಬೊರ್ಚಿ ಮಾರ ಯಾನ್ ಬೇರೆ ತಿಕ್ಕಡ ಪೋಪೆ ನನ್ನ ನಿಕ್ಲೇನ ಬಿಸಿ ಯಾನ್ ಬಿಸಿ ಪೋಡು ನಿಕ್ಳು ಕೈ ನೋಡು ಹೇಗಿದ್ದೀರಿ ಸಿಸ್ ನಾನು ಸೂಪರ್ ಆಗಿದ್ದೀನಿ ನೀವು ಹೇಗಿದ್ದೀರಿ ನಾನು ಅಂತೆ ನಿಕ್ಳು ಕೈ ನೋಡು ಲೈವ್ ಬಲೆ ಯಾನ್ ಬರ್ಪನೆ ಅಜ್ಜಿ ಯಾನ್ ಬೇಲೆ ಪೋಪೆ ಸೂಪರ್ ನೈಸ್ಗೆ ಎಂಕ್ ದಾಯಿಗ್ ಲೈವ್ ಬರ್ರೆ ಆಪುಜಿ ದಾಯಿಗ್ ಬಂಡ ಏತುಂಡು ಚಂದ ಪರಿ ಲೈವ್ ಬರ್ತೇನೆ ಏತು ಸಬ್ಬುಂಡು ಚಾನಲ್ ಉಂಡಾ ಐವ ಸಬ್ಬಾಂಡ ಲೈವ್ ಬರಲಿ ಪಜ್ಜು ಪೋಯಿನ ದಾದನ ಇಜ್ಜಲಾಲು ಅಂದೇ ಥ್ಯಾಂಕ್ಸ್ ಅಂಚಾಪುರ ಮಲ್ಪು ಜೀರಕ ಅಂದ್ ಚಪ್ಪಂಡಿ మేబత్తే చెప్పండి యామి చవులిత్తుండాల లాయిక మీయార ಇದು ಇದು ಅವೇನು ನಮ್ಮೂರಿಗೆ ಪನ್ನೋಡು ಯಾನು ಅವಿಕ್ ಕೇಂಡೆ ಇದು ಪನ್ನ ಅವೇನು ನನ್ನೂರಿಗೆ ಪನ್ನೊಂದು ಯಾನು ಅವಿ ಕೇಂಡ ದೆತ್ತಿದೆ ಅರ್ಥ ಇಜ್ಜೆ ಇಂಕ್ ಕುಡ ಜಾಯಿನ್ ಆಪೆ ಬಾಯ್ ದಾದೆ ಬನ್ನಿ ಇರು ಪುನಃ ಅವೇನು ನನ್ನವರಿಗೆ ಪನೊಂದು ಯಾನು ಅವೀಕ್ ಕೇಂಡೆ ತಾದನ್ನ ಇಂಕ ಅರ್ಥ ಇಜ್ಜಿ ಪನ್ನಿನ ನೇಮೇಂಡಿ ನೇಮು ಭಾರತಿ ನೀವು ಹಾಕೋದಿಲ್ಲ ನಾವು ಕೇಳೋದಿಲ್ಲ ನೀವು ಹಾಕೋದಿಲ್ಲ ನಾವು ಕೇಳೋದಿಲ್ಲ ಯಾವುದು ಅಬುಲಿಪೆರ ಯಾರನೇ ಯಾರ ಯಾವುದು ಇದು ಪನ್ನವೇನು ನನ್ನೂರಿಗೆ ಪನ್ನೋಡು ಅವೀಕ್ ಇರಡೆ ಕೇಂಡೆ ಓ ಅಂಚ ರಕ್ಷಿತ್ ಚಾನಲ್ ಉಂಡಾ ಯೂಟ್ಯೂಬ್ ಚಾನಲ್ ಉಂಡಾ ನಿಕಡ ಇತ್ತಿನ ಕಮೆಂಟ್ ಮನ್ಪಲೆ ರಿಟರ್ನ್ ಮನ್ಪೇನು ತೂದು ಅಪ್ಪಗನೆ ಪಾಟ್ರೆ ಬೆಲ್ ರಿಟರ್ನ್ ಸಮನೆ ಅರ್ಥ ಆತ ಆಂಡ್ ಬನ್ನ ಆಂಡ ಅರ್ಥ ಆಯ್ಜಿಂದ ಅರ್ಥ ಆಯ್ಲಕ್ಕಪ್ಪ ಇತ್ತೆ ಅರ್ಥ ಆಂಡೆ ಹೆಂಗೆ ಅರ್ಥ ಪಣ್ಣಿನ ಅರ್ಥ ಓಕೆ ಇತ್ತೆ ಬರ್ತೇವೆ ಬಲೆ ಚಾನಲ್ ಉಂಡಗೇಂಡೆ ಉಂಡು ಚಾನಲ್ ಉಂಡ ಏದು ಸಬ್ಬುಲ್ಲೇರಿಯಾ ವನಿತಾ
ಅಲ್ಪ ಕನಿಯೂರ ಅಮ್ಮನ ಲೈವ್ ಒಂದುಂಡು ಉಂಡು ಚಾನೆಲ್. ಈ ಪ್ರತಿಮಾ ಓಡಿపోతీరు ಇನ್ನು ಶುಕ್ರವಾರ ಫಾರಿನ್ ರಜೆ ಅವಳು ಬೇಲೆಗೂ ಇತ್ತೆ ಬರ್ತ ಅವಲೆ ಬಾರಿ ಬಾಯಿಂದ ನಿಂತು ಉಂತಲೇ 5 ನಿಮಿಷ ಎನ್ನ ಅದೇ ಸ್ಕ್ರಿಪ್ಟ್ ಅಂತ. ಇವಾಗ ಎಲ್ಲಿರೋದು ಸಿಸ್? ಇವಾಗ ನಾನು ಮನೆಯಲ್ಲಿ ಮಂಗಳೂರು. ಉಂತಲೇ 5 ನಿಮಿಷ ಎನ್ನ ಸ್ಕ್ರಿಪ್ಟ್ ಬಾರಿ ಮೊಸರ ಪೋದು ಪಾನ್ ಒಂದೊಂದು ಜನ ಮಂಗಳೂರು ಆಯ್ತಾ ನಮ್ಮದು. ನಿಮ್ಮದೇ ಅಲ್ಲಿ ರಂಜಿತ್ ನೀವು ಆಗ ಲೈವಲ್ಲಿ ಇದ್ರಲ್ಲ ಅವ್ರದ್ದು ಅದಾಗ ಬೇತೆ ಮರ್ಲೈಡಿ ಬರೊಂದು ಇತ್ತುಂಡು ಅದೇ ನೆನಪುಂಡೆ ಉಂಡು ಕೆಲವೇರೆ ದಕ್ಕದ ದೊಂಕು ದಿಂಕು ದೀತ ಕೆದ್ದಕ್ಕದ ಆತನೆ ಆಯ್ತಾ ಮನೆ ಕೆಲಸ. ಮನೆ ಕೆಲಸ ಆಗಿ ಈಗ ಕುಸೋತಲ್ಲಿ ಲೈವ್ ಮಾಡ್ತಾ ಇದ್ದೇನೆ. ರಕ್ಷಿತಾ ಹೀರೇನ ಬರೋನಿರ್ತೀನಿ ಬೊಕ ಕನ್ನಡ ಸುರಾಂಡು ಅಮ್ಮ ಬಿರ ಬತ್ತೇರಿ ರವಿಯಾನ್ ಕೇಂದ್ರ ಬರ್ಪೆ ಬಿರುವಾಸ ಬತ್ತೇರಿ ಅಮ್ಮ ದೇವಾ ಕೇಳಲಿಕ್ಕೇನು ಅರೆಗ್ಯಾನ್ ಪಂಡೆ ವಿಷಯ ಲೈವ್ ಬತ್ತೇರು ವಿಷಯ ಪಂಡೆ ಬಿರುವಾಸ ಬಂತೀನಿ ಬ್ಯಾವರ್ಸಿ ಬಂತೀನಿ ಹತ್ತು ಬಂತೆ ನಾವು ಓಕೆ ಬಂಡೇರು ಒಂಚೂರು ಗೊತ್ತೇಂದು ಬಲೆಗೆ ತುಲಿ ಬಿರುವಾಸ ಬತ್ತಾರೆ ಗೆಲ್ಲಿ ಇಂಚೆನೆ ಪಾಡ್ಲಿ ಬಿರುವಾಸ ನೆರ್ಪೇರಿತ್ತೆ ಬೇವರ್ಸಿ ಬಂಡೇರು ಅವನ್ ಆರೇ ಬಂದು ಕಡಪುರ ಇರುತ್ತಲೆ ಎಕಡೆ ಅಂಚ ಬಂಡಿನ ಆರೇ ಅರ್ಥ ಬಂತು ಬಂಡೇರು. ಓ ರಕ್ಷಿತ ನಿನ್ನ ಸುರ ಅವಳು ಓವತ್ತು ದಾಯ ಬಂಡಿನ ಮಾರ್ರೆ ಪೋಲೆ ಮಾರ್ರೆ ಎಲ್ಲ ಏನಂತಿಕ್ಕದು ಪಾಡುವಾರ ಪಾಪ ಅರೆ ಬಕ ಅವೇನೇ ಇನ್ನೂ ಇಲ್ಲಿ ಬುರ್ಚಿ ಯಾನ್ ಕೆಟ್ಟವಳ ಅವಳ ಪಂತಿ ನೀರು ಯಾನ್ ಪಂತಿರ ದೈಕೆ ಅರ್ಥ ಬಂತು ಬಂಡೆ ಪೋದು ಕೇಳಿ ಹಾಂ ಹೇಳ ಎಂತದ ರಕ್ಷಿತ್ ರಾಕಿ ಡಾಕ್ಟರ್ ಬಂದರು ಚಾತಿಜಿ 4 ಗಂಟೆಗೆ ಚಾ ಇತ್ತೆ ಓಡಿಗಿ ಈಗಲ್ಲ ಪಜ್ಜು ಪ್ರತಿಮಾತ ಓಡಿಪೋತೆ ನಮ್ಮ ಜನ ಕುಲಿಜ್ಜ ಚಾತಿಜಿ 4 ಗಂಟೆಗೆ 4:30ಕ್ಕೆ ಮನ್ಪು ಇದು ಯಾರ ಟೈಗರ್ ತುಕ್ಯ ಹಾಯ್ ಮೇಡಮ್ ಇತ್ತೆ ಉಂಡು ಲೈವ್ ಲೈಕ್ ಡನ್ ಥ್ಯಾಂಕ್ ಯು ಏರಿಂದು ಅಕಲಿ ಇಜ್ಜಿಂದ ಬೋರ ಪುಂಡದೆ ಅಂದ ಅಕಲು ಪರ ಪಾತೆರಂದು ಉಪ್ಪೇರು ಜಾಲಿ ಆಪು ಈ ಪ್ರದೀಪು ಬಕ ಅಚ್ಚು ಮತ್ತ ಅಚ್ಚು ಇಜ್ಜಲ್ ಬನ್ಕ ಅಚ್ಚು ಮಧ್ಯೆ ಅರ್ಶಿ ಅಚ್ಚು ಬರ್ಪಲ್ ಇಜ್ಜಿಂದ ಪ್ರಜ್ಜು ಬರ್ಪಲ್ ಒಳಬೇಡ ಊಟ ಆಯ್ತಾ ಮೇಡಮ್ ಊಟ ಆಯ್ತು ಇದು ಯಾರ ಟೈಗರ ತುಕ್ಯ ಇದು ಎಲ್ಲಿಂದ ಹೊಸತಲ್ಲವ
ಇದೆಂತದ ಪಿಲಿಯ ಅಲ್ಲೇ ಅಕ್ಷಯ್ ಪಿಲಿ ಒಯ್ದಿನಿ ವನಿತಾ ಪಿಲಿ ಅಲ್ಪ ಜಗ್ಗುಬೋದು ವನಿತಾ ಅವಳು ತೂಲ ಒಂಚೂರು ಅಮ್ಮನ ಲೈವ್ಡು ಆ ಜಗ್ಗುಬೋದು ದಾತ ಬರ್ಬೇರು ತೂಲ ಪಕ್ಕಡೆ ಜುಡಲ್ಲ ಇತ್ತೆ ಪೋದು ಪನ್ಪೆ ಬಿರ್ವಸ್ ಬರ್ತಾರೆ ಅದಕ್ಕೆ ಏನು ಬಂಡೇರು ಅಜ ತೂದು ನಾನು ಐಕದಾದ ಕಾಮೆಂಟ್ ಉಂಟಾ ಅಂತ ಓಡಿದ್ದೆ ಎಂಚಿನ ಪುರ ಐಡಿ ಬರ್ಬಿಟ್ಟು ಅಂದ ಗೊತ್ತಿಜ ಮೇಡಮ್ ಬಿಂದು ಮ್ಯಾಂಗ್ಳೂರು ಬಿಂದುವಾ ಮಂಗಳೂರಾ ಬಾಪೆ ತುಲ ತುಲ ಜಗ್ಗು ದಾದ ಬಂಡ್ರೆ ತುಲ ಬಿರ್ವಾಸ್ ಬತ್ತೇರ ಅಂತ ಏನವ್ರಿಗೆ ಯಾರು ಬಿರ್ವಾಸ್ ಬರ್ದಿತ್ತು ಬೇವರ್ಸ್ ಬಂಡಿ ಜಡ ಯಾವ ದಾದ ಬಂಡೇರಿಗೆ ಏನು ಬಾಯಂಗ ಉಂಟು ಮಾರ್ರೆ ನಿನ್ನೆಗಿಂತ ಬಿಂದುನು ಮತ್ತೆ ಅಲ್ಲಿ ಮೇಡಮ್ ಬಿಂದು ಮಂಗಳೂರು ಅಂತ ಇತ್ತು ನಮ್ದು ಮಂಗಳೂರು ಮಂಗಳೂರಿನವರು ಮಂಗಳೂರಲ್ಲಿ ಈಗ ಸ್ಟಾರ್ಟ್ ಆಗಿದೆ ಅಷ್ಟೇ ಇವತ್ತಿನಿಂದ ನಿನ್ನೆ ಸಾಯಂಕಾಲದಿಂದ ಮಳೆ ಸ್ಟಾರ್ಟ್ ಆಗಿದೆ ಉಂಟು ಮಳೆ ಬರ್ತಾ ಉಂಟು ಸ್ವಲ್ಪ ಚಳಿಯಾಗಿ ವೆದರೆಲ್ಲ ಈಗ ಒಳ್ಳೆ ಉಂಟು ಅಕ್ಕ ಸುರತ್ ಕಲ್ಲು ಬರ್ಸ ಉಂಡು ಇನ್ನು ಸ್ಟಾರ್ಟ್ ಆಯ್ನಿ ಬರ್ಸ ಮುರಣಿ ಬರುತ್ತಿಜ್ಜು ದೊಂಬಿತ್ತನತ ಅಂಚ ಇನ್ನು ಸ್ಟಾರ್ಟ್ ಆನ್ ಬರ್ಸ ಇತ್ತೆ ಬರ ಒಂದಂತೆ ಉಂಡು ಬರ್ಸ ಆರು ಪೋತು ಜೇರು ಲೈವ್ ಪೋತು ಜೇರು ಜಗ್ಗು ಪೋತು ಜೇರ ಬೊಕ ಪಂಡು ನಾ ಜನ ನಮ್ಮ ಕಡೆ ಮಳೆ ಪಾರ್ಸೆಲ್ ಮಾಡಿ ಮೇಡಮ್ ಇರಿ ಮಾಡ್ತೇನೆ 1-2-3 ದಿವಸದ್ದು ಜೋರು ಬರ್ಸ ಬರಲಿ ಆಯಿತಾ ಆಗ ಇಲ್ಲಿಂದ ಬೊಲ್ಲ ಅಲ್ಲಿಗೆ ಬರ್ತದೆ ಯಾವ ಊರು ನಿಮ್ಮದು ಜೋರು ಬರ್ಸ ಬಂದರೆ ಬೊಲ್ಲ ಕೂಡ ಬರ್ತದೆ ನಿಮ್ಮ ಕಡೆನೇ ನಾನು ಕಲಿಸ್ತೇನೆ ಬೊಲ್ಲ ಊರು ಯಾವುದು ಚಂದ ಆಟಿದ ಬರ್ಸ ನಾನು ಆಟಿದ ಬಾರ್ಸ ಬರ್ಪು ನಂದು ಬಂಟ್ವಾಳದ ನ್ಯೂಸ್ ತುಯ್ಯೇ ಅಕ್ಷಯ್ ಹೌದಾದಿ ಅಂಚಲ ತವರುದು ಪಾರ್ದಿನಿ ಪೊನ್ನನು ನಮ್ಮದು ಉತ್ತರ ಕನ್ನಡ ಓ ಹೌದಾ ಯವ್ವಾ ಬಿಸಿರುದಲ್ಪ ಒಂಜಿ ಪೊನ್ನನು ಒಂಜಿ ಕಿರ್ದು ಪಾರ್ದೇರು ಮಾರ್ರೆ ಶಿ ಅವಳು 24 ವರ್ಷದ ಪೊನ್ನು ಅಲ್ಲೇನೊಂಜಿ ತಲ್ವಾರಡು ಒಂಜಿ ವಾನಮ್ಮನಂಡೆ ಬೀಜದೆಂದು ಗೊತ್ತಿಜ್ಜಿ ಮಾರ್ಲಿ ಅದು ದಾಯಿಗೋಸ್ಕರ ಬೋಡ್ತುನೊಂಜಿ 2 ಪೆಟ್ಟು ಹಾಕದು ನೆರ್ದು ಕಡುಪುರದಲ್ಲಿ ಇತ್ತಿರತ ಅವು ಬುರ್ದು ಕತ್ತಿ ಬತ್ತೊಂದಿಗೆ ಪೊನ್ನುಲೆನ್ನು ಕೆರ್ರೆ ಅವು ಮೊಕಲು ನಮ್ಮ ಊರುಡು ಅವು ತೂನಗ ಬೇಜಾರಾಪುಡು ಪನ್ಪಿನಿ ಆಕ್ಲೆಗ್ಲು ಒಂಜಿ ಅಪ್ಪೆ ಅಮ್ಮೆ ಉಂಡತ ಬೇಲೆ ಪೋಯಿನಲ್ಲಿ ಬಯ್ಯನಗ ಬರ್ಪಲ್ ಬಂದು ಕಾತುಕೊಲ್ಲು ಜೇರ ಪೋನಗ ಅಲ್ಲ ಓ ಬೋನ್ ಕೊಟ್ಟಾತಲು ಸ್ಕಿನ್ ತಿಕ್ಕೊಂದಿನ ನೆಕ್ಕದ ಆಯ ಪಾರ್ದಿನೇ ಕೆಕ್ಕಿಲಿಗೆ ಆಯ ಪಾರ್ದಿ ನಮ್ಮ ಬಿರೋ ಬ್ಯಾಕ್ ಸೈಡ್ ನಿಂಚ ಕೆಕ್ಕಿಲಿಗೆ ಪಾರ್ದಿ ಬೋ
ಅವೇನೊಂದು ಕುಂಟುಡು ಪೊದ್ದೆಂದು ಪಾಡ್ದೇರಿ ಬ್ಯಾಗ್ ಸಂತ ತೂವರೆ ಆಪುಜವು. ನೀವು ತುಳು ಮಾತಾಡುವುದಾ ಮೇಡಮ್? ಹೌದು, ನಾವು ಮಂಗಳೂರಿನಲ್ವಾ, ಆಲ್ರೆಡಿ ನಾವು ಮಂಗಳೂರು, ಹಾಗೆ ತುಳು ಮಾತಾಡ್ಬೇಕಲ್ವ ನಾವು. ಮರ್ಲತ್ತು ಪೂರ ಆನಿ ಒಂಜಿ 13 ವರ್ಷದ ಬಾಲೆನು ರೇಪಂತಿನಿಕ್ಲೆ 30 ಜನಕ್ಕೆ ಎಡ್ಡೆ ಶಿಕ್ಷೆ ಕೊಡ್ತೀರಿ. ಅಂಚೆನೆ ಮೂಲ ಅಂಚೆನೆ ಮನ್ಪಡು ಒಂಜಿ ಪೊನ್ನಗ ಅನ್ಯಾಯ ಮಂತಿನ ಅಯನು ವರನ ಸೈತದ ಪೋಯೆ ವರನ ಸೈಯರ ಬೆಲ್ಲಿ ಅಲೆಗಾಯಿನ ಬೇನೇನು ಇಂಚಿ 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 ಕುರ್ದು ಕುರ್ದು ಕೆರಡು ಆಯನು ಎಂಕ್ ಫ್ರೆಂಡ್ ಫೋಟೋ ಬೊಕ್ಕ ವೀಡಿಯೋ ಸೆಂಡ್ ಮಲ್ತೆ ಅಂಚ ತುಯ್ನ ನೆಟ್ ಮೊಬೈಲ್ ಬರೋದುಂಡು ಬಾ ಯಾನ್ ದಾದ ತೂಪುನಿ ಮಾರ ಕಣ್ಣು ಬುಲಾದೆ ಉಳ್ಳಾಲ್ ಚೂರ್ಲ ಮುಚ್ಚಿದ್ಜಿ ಕಣ್ಣು. ಎಂಚಾವು ಬಿಸಿ ರೋಡ್ ಆತ ಬಂಟ್ವಾಳ ಬಿಸಿ ರೋಡು ಎಂಚಾವು ಒಂದು ಸೈಡ್ ಲವ್ಗೆ ಆಲು ಆಪುಜಿ ಬಂಡದ ಬೇಕು ಗಲಾಟೆ ಅತ್ಯಾನ ಒಂಜಿಕೇನು ಆಲು ಆಪುಜಿ ಬಂಡ ಬೇಗ ಬೇತ ಪೊನ್ನು ತಿಕ್ಕುಜ ಬೇಗ ಬೇತ ಪೊನ್ನು ತಿಕ್ಕುಜ ಪೋಪಿನಿ ಅಲೆರ್ಲ ಎಡ್ಡೆ ಪೊನ್ನ ಲವ್ ಮನ್ಪುನು ಅನ್ನ ಎದುರು ತಿಕ್ಕುನು ಅವು ಐಕ್ ಒಂಜಿದ್ದು ಕೊರಡು ಬಿಸಿ ರೋಡು KSRTC ಮೈನ್ ಬಸ್ ಸ್ಟ್ಯಾಂಡ್ ಒಂದು ಮೈನ್ ಬಸ್ ಸ್ಟ್ಯಾಂಡ್ ಅಯ್ಯ ಬಲ್ತೇತ ಬಲ್ಪದ್ ಅತ್ತು ಆ ನಮ್ನೆ ಬಲಿಪನೇನು ವೀಡಿಯೋ ಮಂದು ತೂಪುನೇಕು ಒಂದು 4 ಜನ ಸೇರಿದ ಏನು ಪತ್ತಾರೆ ಆತು ಜಾ ಪೂರ ಕಾಪುನ ಒಂಜಿ ಪೊನ್ನಗ ಹಾಕನಾಗ ವೀಡಿಯೋ ಮನ್ಪುನೇನು ವೀಡಿಯೋ ಮಂತ ಆಗ್ಬೇಕು ಒಂಜಿ ಪೊಲೀಸ್ ಆಗಲಿ ಕಡಪುರ್ನ ಆತೆ ಅದಕ್ಕನೇ ಒಂದು ಜನಕ್ಕಳು ಪತ್ತದ ರಡ್ಡು ಸಾರಿ ಪತ್ತದ ಒಂಜಿ ಪಾಡ್ದೋಡ ಆಯಲ ಅಲ್ಲಿ ಅಲ್ಲೊಟ್ಟಿಗೆ ಕಡಪುರ್ದಲ್ಲಿ ಇತ್ತು ತಿಕ್ಕಿನೆಟ್ಟು ಪಾಡ್ದೋಡು ಅದು ವೀಡಿಯೋ ಮನ್ಪುನ ತಕ್ಲಿಗೆ ವಾ ಪುರ್ಸೊತ್ತು ಮಾರ್ರೆ ಮಕ್ಕಳಿಗೆ ಒಂಜಿ ಆಯಲ ಎಲ್ಲ ಪಾಯ್ಸನ್ನು ತಿಂತಿ ಸೈತ್ ಜಿಮ್ಮರ್ಲಿ ಅಂದ ಓಕೆ ಆಯ್ ಸೈತ್ ಜಿದ ಬದುಕದೇತ ನಾನು ಆಯನ್ ಬಿಡ್ಪೇರ ಲಗಡೆ ದೆಪ್ಪುಜೇರ ಜೀವಮಾನ ಉಂಡಾಯ ನಾನ ಸೈಯರ ಬೆಲ್ಲಿ ಮಾರ್ರಾಯ್ ಯಾನ್ ಪುನಃ ಅಂಚು ಸೈಯರ ಬೆಲ್ಲಿ ಚಿತ್ರ ಹಿಂಸೆ ಕೊರ್ದು ಸೈಡು ದಿನ ಕೆರಡಾಯನು ಆ ಬಸ್ ಸ್ಟ್ಯಾಂಡ್ ಜನ ಕಮ್ಮಿ ಅಕ್ಕ 10 ಜನ ಪೂಜೆದು ಆಲ್ ಬರ್ಪುನ ಟೈಮಿಂಗ್ ತೂದೆ ಟಾರ್ಗೆಟ್ ಮಂದಿನ ಅಂಚನ ಟೈಮಿಂಗ್ ತೂದು ಅಲ್ಲಿ ಇಲ್ಲದಕ್ಲೆ ಫೋನ್ ಮಾಡ್ಬೇರೆ ಪಿದಾಡಿಯಲ್ಲತ್ತ ಅದೆತ್ತು ದರ್ತಿನ ತಾಯಿ ಎಂಚ ಆವು ಮಾರ್ರೆ ಸೇ ಆಂಡ್ರ ನರಮನೆಗೆ ಎಂಚ ಮನಸ್ಸು ಬರ್ಕೊಂಡು ಮಕ್ಳಿಗೆ ಗುಂಜ ಆಯಗೊಂಜಿ ಕತ್ತಿ ಬತ್ ಆಯಗೊಂಚೂರು ಕೋಡಿ ಕಟ್ಟೋದಿಲ್ಲ ಏನು ಅಲವ್ ಮನ್ಪು ಜನ ಮದ್ಮೆ ಆಪು ಜನ ಬಂದು ಕಲ್ಲರ್ ಕಾಡು ಓ ನರ್ಸಾಲು ದಿನ ಪೋಪಿನ ಗೊತ್ತುಂಡು ದಿನ ಪೋಪಿನ ಗೊತ್ತಿಪ್ಪುಂಡು ಐಕಾಯಿ ಅಲ್ಪ ಕಾತು ಉಂಟು ಬಂದಾಗನೇ ಪಾಡ್ವಿ ಆತ ಒಂಚೂರು ಕೋಡಿ ಕಟ್ಟೋದಿಲ್ಲ ಆತ ಯಾನ್ ವಿಷ ಪರ್ಪೆ ಯಾನ್ ಸೈಪೈ ಮದ್ಮೆ ಆಯ್ಜಿಲ್ಲ ಯಾನ್ ಅಂಚ ಮನ್ಪು ಇಂಚ ಮನ್ಪು ಈ ಮದಿಮೆ ಆಲಯ ನಾನು ಒಂಜಿ ಮಸ್ತ್ ರಿಕ್ವೆಸ್ಟ್ ಮನ್ಪುಡು ಒಂಜಿ ಪೊನ್ನನ ಮನಸ್ಸು ಆಲ ಆಯ್ಜಲ್ ಮನ್ಪುನ್ ಕೆರ್ಪುನಿಗೆ ಬಕಂಬಿ ಸೈತಿನ ಏರಿಯ ಕಲಿ ಇಲ್ಲದ ಪೆಮ್ಮೆ ಪೋಯ್ಜ ಬೇಗ ಪೋಂಡ ಬೇಗದಾನೆ ಬೆ ಬದುಕು ನಾನೊಂಜಿ ಪೊನ್ನು ತಿಕ್ಕು ಅಲ್ಲಿಗೆ ಅಂಚತ್ತು ಅಲ್ಲ ಇಲ್ಲದಕ್ಕಲಿಗೆ ಆಲ್ ಪೋಯಲ್ ಮೆನ್ನ ಬುಡ್ರ ಬೆಲ್ಲೆ ಹಾಕಲು ಕರ್ತು ಕೆರಡು ಅಂಚಿನೇನು ಪುರ ಎನ್ನ ಫ್ರೆಂಡ್ ಅಲ್ಲ ಬೊಕ್ಕ ಆಯಲ ಫ್ರೆಂಡ್ ಓಹೋ ಅಂದ ಅಂದು ಕುಟ್ಕೊಂಡ ಮಾಡ್ತದೆ ಏನು ಹಾಂ ಇಂಚಿನ ಪೂರ ಕತೆ ಮಾರೆ ನನದ ಟೈಮ್ ಒಂದು ಪೂರ ನಾರ್ಮಲ್ ಅಕ್ಕ ಏರೇನು ನಾ ದೂರ
ಪಾತೆರಜ್ಜಿ ನಿಜವತ್ಲ ಏರೇನು ದೂಡ್ದಲ್ಲ ಪಾತೆರಜ್ಜಿ ಮಾರ್ರೆ ಬೊಕ್ಕ ನಮ್ಮ ಮಾರ್ಗಾಡ್ ನಡಪೊಡೆ ಅಲ್ಲಿ ಬಾರಿ ಪಾತೆರ್ದ ಅಲ್ಲಿ ಬಡ್ಡದ ಪಿರಡ್ ಬತ್ ಪಾಡ್ರೆ ಗುರ್ತದಿ ನನ್ನ ಪೊನ್ನುಲ್ಲ ಕುಲ್ಲ ಬ್ಯಾಗ್ ಪೋನಗೊಂಡತ ಬಂಚಿನ ವಿಷಯ ಮತ್ತೆ ಎತ್ತಿನ ಬಿಸತಿ ಮಾತ ಪತಂ ಪೋಡಿ ಅವಕಾಶ ಕೊರಡು ತತ್ತದ ಅಂಚ ಬಿನ್ನು ರಡ್ಡು ಜನ ಸೈಪುಂಡು ರಡ್ಡು ಜನ ಸರಿ ಅಪ್ಪಗನೆ ಕರ್ತು ಕೇರಡು ಓಡ್ತಿರ್ತಿ ಪೋಪಿನ ಡೇಂಜರ್ ಓಲಾಂಡ ಕಾಡು ನಡು ಡಿಲ್ಲಿತ್ತು ಅಲ್ಪಲ ಡೇಂಜರ್ ಬೊಕ್ಕ ರೋಡ್ ಸೈಡ್ ಜನದ ತಟ್ಟು ಪೋಂಡಲ ಹಾಕ್ಲೇನು ಬೆರಿ ಬತ್ತು ಪಾರ್ದು ಪೋಪೇರತ್ತ ಎಡ್ಡೆಡೆ ಬತ್ತು ಪಾತಿರ್ದು ಪಾಡ್ರಲ್ಲ ಯಾವ ಬಲ್ಲ ಹೋಟೆಲ್ ಪೋಯಿ ಅಂಚ ಇಂಚ ಬಂದು ಚೂರು ಮೊಬೈಲ್ ಚೂರು ಚಿಲ್ಲು ಕುರಿಂಜಿ ಸದಾ ಅಯ್ಯನ ಅವೇ ರಾಡು ನಾಡು ಸಾದಿರ್ ಕೇರಡು ನೆಲ್ಪೋಡು ನಾಲಿಗೆ ಪಾಡದು ಅವು ಕೆಲಸ ಮನ್ಪುಜೇರಿ ಅತ್ತೆ ಏರ್ಲ ಅವು ಕೆಲಸ ಮನ್ಪುಜೇರಿ ವೀಡಿಯೋದೆತ್ತದ ಪಾಡ್ರೆ ಗೊತ್ತುಂಡು ಅಂಚನೆ ವೀಡಿಯೋ ಮನ್ಪುನಾಗ ಅವೇನು ವೀಡಿಯೋ ಮಂತದಿರತ್ತ ಮರ ಕಿರ್ಪುನೇನು ಐಕೆ ಒಂದು 4 ಜನ ಸೇರ್ದು ಪತ್ತದುಡ ಆಯ್ ಸಂಬಂಧಗೆ ಅಲ್ಲಿ ಸಂಬಂಧ ಪನ್ಪೇರ ವಂಚನೆ ರಿಲೇಷನ್ ಬಂಡ ಆಯ್ ಅಲ್ಲೇನು ಲವ್ ಮಂತೊಂದಿತ್ತೆ ಅಂಚವಲ್ಲ ಸಂಬಂಧ ಪನ್ಪುನದ ಅದನ್ನ ಆಯ್ ಉಲ್ಲೆ ನಕ್ಕುರ್ದಲ್ಲ ಕೊಲ್ಲೆ ಮಾರ್ರೆ ಆಯ್ ನಕ್ಕುರ್ದಲ್ಲ ಕೊಲ್ಲೆ ಒಂಜಿ ತೊಂಕುಂಡೆ ಐಜ್ಜೆ ದೂರದ ರಿಲೇಷನ್ ಆಗ್ಲಿ ಓಕೆ ಆಯ್ ಓಡಿ ಪೋಪೆ ಅಂದಾಗ್ಲಿ ಗೊತ್ತಿಜ ನನ್ನೆಲ್ಲ ತಿಕ್ಕಿದ ಜಿಗೈತಾ ಬಲ್ತದೆಗೆ ತಿಕ್ಕಿದೇನಾ ಬಲ್ತದೇನಾ ಓಡಿ ಪೋವೆ ಒಂಜಾಯ ಸೈಯೋಡು ಇಜ್ಜಿನ ಜನ ಕುಲ್ಕೆರೋಡು ಓಡಿದ ಆಯನೆ ಸೈಯರ್ಲ ಯಾವ ತಿಕ್ಕಿ ತಿಕ್ಕಿ ಜವನ್ ಪೇರು ಬಲ್ತದೆ ಯಾಕಡೆ ಮೊಬೈಲ್ ಯಾರು ಏ ದಾದ ಕೊಲೆ ಮಾಡಿ ಪರಾರಿಯಾಗಿದ್ದಾರೆ ಎಂದು ಪರಾರಿಯಾಗಿದ್ದಾನೆ ಅಂತ ಬಂತೇರು ತಿಕ್ಕು ನೋಟಿ ರಾಡತ್ ಪೊನ್ನುಲ ವಿಷಯ ಬತ್ತು ನಂಡತ್ತ ಮುಲ್ಪಲ ಒಂಜಿ ಎಡ್ಡೆ ಸಿಸ್ಟಮ್ ಮಲ್ಪಡು ಮಾರ ರಾಜಕೀಯದಗುಲು ಅರೆಸ್ಟ್ ಖಾಲಿ ಅರೆಸ್ಟ್ ಆತಿನ ಬಿಡು ನಾನು ಸಲ್ಲು ಪಾಡುವೇರು ರಡ್ಡು ದರ್ಪೇರು ಉಲೇ ಕುಲ್ಲವೇರು ಆಯ್ನ ಇಡೇ ಪಾಡುವೇರು ಕೋರ್ಟ್ ಪಾಡುವೇರು ಬೊಕ್ಕ ಒಂತ ಸಮಯ ಪೂರ ತಂಡ ಆಯ್ ಬೊಕ್ಕ 2 ವರ್ಷ ಬಿಡ್ದು ಬೇಲ್ ಕೊರ್ಪೇರು ಪಿದಲೈತ ಬರ್ಪೇರು ಆಯ್ ಆರಾಮ್ಸೆ ಬರ್ಪೆ ಅಂಚ ಮನ್ಪರ ಬರಲಿ ಮಾರ ಜನಕ್ಕೂ ಪೂರ ರಿಕ್ವೆಸ್ಟ್ ಮನ್ಪೋಡು ಆಯನ್ನ ಕೇರಳು ಪಂಡ ಆಲ್ ಇಜ್ಜಂದಿ ನಂಬೇದ ಅದಕ್ಕೆ ಬೇಗ ಆಲ್ತಿ ಕುಜಲ್ ಪಂಡದತ್ತ ಬೇಕೇರ್ನಿ ನಾನು ಆಲ್ ಇಜ್ಜಲ್ ನಂಬೇದ ಬದುಕೊಡು ಇಂಚಿನ ಮರ ಕಾನೂನು ಮರ ಕೆರುಡು ಆಯನ್ನ ಬುಡ್ರ ಬಲ್ಲಿ 20 ದಾದ ಯೂಸ್ ಅಂದವೇ ಪೊರ್ತು ಒನಸು ಸಿಕ್ಕುಂಡು ಬಕ ಪುಡ ಅಂಚಿನೇ ಮಲ್ಪೆ ಇತ್ತಾಯನ ಹಾಪಿನ ಸಾವು ಅಂದ ನಿಜ ಅಂತ ವಿಜಯಲ್ಲ ಅಂಚೆ ನಾನು ಜೈಲು ಬಾರ್ದು ಒಂದು ದಿನ ಆಯ್ ಗಡ್ಡ ಗಮ್ಮತ್ತು ಕೊರ್ಪೇರು ಪೋಯರ ತೂಪೇರು ಬರ್ಪೇರು ಮಾತ ಮನ್ಪೇರು 2-3 ವರ್ಷ ಬಿಟ್ಪುಜೆ 3 ವರ್ಷದ ಬಕ್ಕಾಯನ ಬೇಲ್ ಮನ್ಪೇರು ಎಡ್ಡೆ ಜನ ಕುಲ್ಲೆತ್ತಾರ್ಪೇರು ಊರು ತಪ್ಪವೇರು ಆಂಡ ಮುಲ್ಪ ಸೈತಿನ ಅಪ್ಪೇನ ಮಗಲೇತ ಅವೇ ಹಿಂದೂ ಮುಸ್ಲಿಂ ಆತುಂಡ ಈತು ಪೊರ್ತುಗು ದಾದನ ಆತು ಅವೇ ಹಿಂದೂ ಆಂಡ ಅಂಚೆನೆ ಇಂಚ ಆತಿನ ಅಂದ ನಿಜ ಅವು ಕರೆಕ್ಟ್ ಬಂದಿನಿ ಡಾಕ್ಟರ್ ಏರು ಅಕ್ಷಯ್ ಕರೆಕ್ಟ್ ಹಿಂದೂ ಮುಸ್ಲಿಂ ಆತನ ಆಯ ಮೇನ್ ಕೆರಿಯ ಪಂಡದು ಅಕಲ ಕಡದಗಳು ಮೇನ್ ಕೆರಿಪಿನಿ ಮೇನ್ ಕರಿಯ ಬಂದು ಆಯ್ ಕೆರಿಪಿನಿ ಅವೇ ಇತ್ತು ಹಿಂದೂ ಆಂಡದಾನೆ ಜೀವನೇ ಆತ ಮಾತೇರ್ನಲ್ಲ ಹಿಂದೂ ಆಂಡಲ್ಲ ಜೀವನೇ ಮುಸ್ಲಿಂ ದಗ್ಲ ಆಂಡಲ್ಲ ಜೀವನೇ ಅಂಡ್ ಆ ವಿಷಯ ಅತ್ತಿತ್ತೆ ಇತ್ತಿ ಹಿಂದೂ ಕೇರ್ನಲ್ಲ ಅಕಲ ಸಂಬಂಧ ಇಲ್ಲ ಅಲ್ಲ ಸಂಬಂಧಗಳು ಅಲ್ಲ ಇಲ್ಲದಗಳು ಪೋದು ಕೇರೋಡ್ಸ ಮಕ್ಳೇನು ದಾಯ ಇಂಚ ಬಿಡ್ತೀನಿ ಇತ್ತೆ ಆಯ್ನನೆ ಬಕ್ಕನೆ ಆಪಿ ಇಂದಿನ ಇಡೀಗೆ ಉಂತಾವಡು ಇಂಚ ಪೊನ್ನುಲೆನ್ ಕೆರ್ಪುನ ಅಂಚನ ಒಂಜಿ ಹಿಂದೂ ಅದೊಂಜಿ ರಕ್ಷಣೆ ಇಜ್ಜ ಅಂದೆ ಪೋಡು ನಮ್ಮ ಊರಿಗೂ ಹಿಂದುಲ ಅದು ಎಂಗ್ಲಿಗೆ ಒಂಜಿ ರಕ್ಷಣೆ ಇಜ್ಜಿ ನಮ್ಮ ಊರ್ದಕ್ಕುಲು ಇಲ್ಲಿ ಪೊನ್ನು ಜೋಕ್ಲೇನು ನಮ್ಮ ಇಲ್ಲದ ಪೊನ್ನು ಜೋಕ್ಲೇನು ಮತ್ತೆ ಎಂಚ ಎಂಕುಲು ಕಡುಪುನು ಎಂಚ ಪೋಲಿ ಬಿದೈ ಒರ್ತಿ ಪೋಪು ನಂದ ಛೇ ಅವು ಕರ್ತಿನ ಸೀಂತುನಾಗ ಎಂಚ ಉಂಡು ಅಲ್ಪ ಬಸ್ ಸ್ಟ್ಯಾಂಡ್ ಅಲ್ಲ ಬಾಡಿ ದಪ್ಪರೆ ಹೆಲ್ಪ್ ಆಗ್ತೀನಿ ಮುಸ್ಲಿಮ್ಸ್ ಖಂಡಿತ
ಎಂಚ ಸುಮತಿ ಪೂಜಾರಿ ಹಾಯ್. ಈ ವಿಷಯಡು ನಮ್ಮ ಭಾರತ ಕಾನೂನು ಸರಿ ಇಚ್ಚಿ ಓಟು ಕೇಂದ್ರಲ್ಲರ ಓಟು ಕೇಂದ್ರ ಬರ್ಪೇರು ಐಕಿ ಏರ್ಲ ಪನುಡು ಪಂಡು ದಿಜ್ಜಿ ಮುಲ್ಪ ನಮ್ಮ ನಮ್ಮ ಈ ದೇಶಡು ಅನ್ಯಾಯ ಒಂದು ಡವೆನ್ ಸರಿ ಮನ್ಪರ ಏರ್ಲ ಇಜ್ಜೀರ ಆಯ್ ಕೊಂಚ ಓಟು ಪಾರ್ದು ಗೆಂದದ ಆಯ್ ಒಂಜಿ ಮಿತ್ರಗುದು ಮೇರೆದು ಮಲ್ಲ ಜನ ಅಂಡ ಸೈಪಿನಿ ಪಾಪದಕಲ್ನ ಜೋಕುಲತ ಸೈಪಿನಿ ಪಾಪದಕಲ್ನ ಜೋಕುಲತ ಆಂಡವು ಈ ರಾಜಕೀಯಡು ಮತ್ತು ಅಕುಲು ಮಾತೈತೆ ಈತ ನೆಟ್ಟು ಉಲ್ಲೇರತ್ತ ಅಕ್ಲೇನು ಒಂಚೂರು ತೂವಂಡ್ರೆ ಅಪ್ಪುಜ ನಮ್ಮ ಇಲ್ಲದ ಪೊನ್ನುಲೇನು ನಮ್ಮನೆ ತೂಗೋಡು ಬೊಕ್ಕ ಅದು ನಿಜ ಪಾಲಿಸ್ಟಿಕ್ ಉಂದು ಪಂದು ನಮ್ಮುಂಡ ವೇಸ್ಟ್ ಇಂದು ಎಂಚಾವಡು ಪಂಡ ನಮ್ಮ ಗಲ್ಫುಡು ಮಾತ ಒಂಜಿ ಪೊನ್ನಂತ ಉಂಡ ಆವಡು ಅಲ್ಪ ರುಂಡ ಕಡ್ಪೇರು ಇಂದೇನು ದಾದ ಮನ್ಪೋಡು ಬೆ ತಿಕ್ಕಂಡ ಮೀನು ಜೈಲು ಪಾಡ್ನತ್ತು 10 ಜನತೆ ಎದುರು ಪಂಡದು ಕೆರೋಡು ನನ್ನ ಏರ್ಲ ಪೊನ್ನ ಮೇ ಮುಟ್ಟುಂಡ ಆವಾಡು ಇಂಚಾವಾಡು ಇಂಗಳು ನಾರ್ದು ತಕಲ ಜೀವಲ್ನ ತೆಪ್ಪೋಡು ಒಂಚೂರು ಪೋಡಿಗೆ ಸಂತಾನ ಹೆಚ್ಚು ನಮ್ಮ ಊರು ಮುರಣಿ ಅತ್ತ ಒಂಜಿ 13 ವರ್ಷದ ಬಾಲೆನು ಹಾಲು ಮಂತಿನಿಕ್ 30 ಜನನು ಕೇರ್ತೀನಿ ಅಂಚಿದ ಒಂಜಿ ಚೂರು ಪೋಡಿಗೆ ಇಜ್ಜಿ ಏರಿಗಳ ನರಮನಿಗಳು ಹೊರ ಹಾಕ್ಲಿಕ್ಕೆ ನೆಮ್ಮದಿ ದಿಕ್ಕುಂಡ ಯಾವು ಬಾಕಿದಾಗ ಸೈತನೆಲ್ಲ ಬೇಜಾರಿಚ್ಚಿ ಒಂಜಿ ಕಾನೂನು ಪೊನ್ನುಲೆನ್ನು ಬುಡ್ಚಿ ಅಜ್ಜಿನ ಕೊನ್ನೋದು ರೇಪ್ ಅನ್ಪೇರು ಅಂಚಿನ ಪೂರ ಕಾಮಕೈರುಲೇರು ಮಾರ ಮುರಣಿ ಒಂಜಿ ಇನ್ಸ್ಟಾಡ್ತು ಇನಿ ಪೆತ್ತನ್ ಬಿಡ್ಪೇರ ಪೆತ್ತನ್ ಬಿಡ್ಪೇರ ಪೆತ್ತಂದು ಬತ್ತಂದು ದೇವರೇ ಆ ಪೆತ್ತ ದಾದ ಮಂತದುಂಡು ಆತಲ ಕಾಮುಕೆ ನಾಯೆ ಲೈವ್ ಕೊರೋ ಟಿವಿ ಲೈವ ಹಾಕ್ಲೆ ಪೋಡಿಗಿಜ್ಜ ಲೈವ್ ಕೊರೋ ಟಿವಿ ದಾಗ್ಲಿಗ್ಲ ಪೋಡಿಗಿಪ್ಪು ನಾನು ಎಂಕುಲ್ ಮಂತ್ ನಾಡ ಬರ್ಪೇರು ಪಂಡದು ದಾಯಿಗೆ ಪೋಡಿಯೋಡು ರಕ್ಷಣೆ ಜನ ಅಲ್ಪ ಪೊಲೀಸ್ ತಕುಲು ಒಲ್ಲೇರು ಟ್ರಾಫಿಕ್ ಇಡು ಹೆಲ್ಮೆಟ್ ಪಾಡ್ದು ನಾಡ್ದು ಬರ್ತಾರೆ ಬೊಕ್ಕ ಕಾಸು ತೆತ್ತೊನ್ನೇರು ಅದೇ ಏನ್ ಪನ್ಪುನು ಆಂಡ ಅವೇ ಹೆಲ್ಮೆಟ್ ಪಾಡು ಉಂತವಿರತ್ತೆ ಅವೇ ಜಾಗ ಇಂಚಿನ ಮತ್ತು ಜನಕುಲು ಉಪ್ಪುನಾಗ ಒಂಜಿ ರಕ್ಷಣೆಗೆ ಅಲ್ಪ ಒಂಜಿ ಬಸ್ ಸ್ಟ್ಯಾಂಡ್ ಪಂಡ ಅಲ್ಪ ಜನಕುಲು ಸಾರ ಜನ ಪೋಪುನಕುಲು ಅಂಡ್ ಅಲ್ಪಲ ಒಂಜಿ ಕುರುಡತ ಕಲಿಯುಗ ಅಂತ್ಯಗು ಒಂದು ಪೂರ ಬುಕ್ಕ ದಾಯಲತ್ತು ಕಲಿಯುಗ ಅಂತ ಪೂರ ಹೊರ ಪೋಂಡ ಎಡ್ಡೆ ಇತ್ತೇನೆ ಮಾರೆ ಪೊಕ್ಕಡೆ ಇಂಚಿನ ಮಾತ ತೂದು ಬದುಕುನೆಕ್ ಅಕಲ್ನ ಪೂರ ಅಂಚಾನಾಗ ಇಪ್ಪದಕ್ಕಲೆ ಗೀಮೇಕ್ ನಮಕ್ ಪೋಡಿಗೆ ಅಪ್ಪುಂಚ ಎಲ್ಲ ನಮ್ಮ ಇಂಚನ ಪೋಡಿಗೆನೆ ಅಪ್ಪು ಬತ್ತನ ಪ್ರದೀಪು ಇತ್ತೆ ಜನಕ್ಕುಲೇನು ನಂಬರ ಅಪ್ಪು ಜೆಡಿ ತಿಲಕನೇ ಬಿಸತಿ ಪಾರ್ದು ಪೋಪೇರು ವನಿತ ನಮ್ಮ ಇಲ್ಲ ತಿಂತಿನಕ್ಕುಲೇ ಪಾರ್ದು ಪೋಪೇರು ನನ್ನದಾದ ಬೇತಕುಲು ಬೋರ್ಡ್ ಆಯ್ತು ಉದಾಹರಣೆ ಹೆಲ್ಮೆಟ್ ಪಾಡ್ಚಿನ ಉಂತವನೇಕ್ ಪೊಲೀಸ್ ತಾಕುಲು ಇಂಚ ಮಾತ ಮಾರ್ಗ ಬಾಡಿ ಉಂತನೇಕ್ ಈ ಬಸ್ ಸ್ಟ್ಯಾಂಡಲ್ಲಿ ಮಾತ ಕೆಲವು ಈ ಲಡಾಯವಂತೊಂದು ಪೇರು ಅವು ಮಾತ ಪತ್ತೋಡು ಚಾ ಉಂಟ್ರಿ ನಿಕ್ ಚಾ ಇಜ್ಜಿ ಲೇಟ್ ಬತ್ತಿನತ ನಿನ್ನ ಚಾಟ್ ದರಿಜ್ಜಿ ಅಂದು ಬಾ ಕೊಂಚ ಕಲ್ವನಕಲು ಬೆರಿ ಬರ್ತದೆ ಆತೇಂಡು ಪೊಲೀಸ್ ತಕುಲು ಕಮ್ಮಿ ಇಲ್ಲೇರಾ ಅಂದು ನಮ್ಮ ದೇಶ ಅವೇ ಇಂಚ ಪ್ರದೀಪ್ ಪೊಲೀಸಪ್ಪನ ಬೇಗ ಬೋದು ಪೊಲೀಸಾರ ಬೊಂಡ ಇಜ್ಜಿ ಇಪ್ಪ ಬೊಂಡಕ್ಕೆ ಬೊಂಡ ಖಾಲಿ ಆ ಪರಿಯ ಪೊಲೀಸ್ ಬಡ್ಸಿ ಮಾರ್ರೆ ಆಲಯ ಬರ್ತದೆ ಪೊಲೀಸ್ ಆಲ ಒಂಜಿ ಹೆಲ್ಪ್ ಆಪು ಬೈಬೋ ಇತ್ತದ ಪೊಲೀಸ್ ಆವಡು ಇಮ್ಮೇನು ಬುಡ್ನ ನನ್ನೆಲ್ಲ ಜಾಸ್ತಿ ಆಪು ನೀವು ಹೊರ ನಡು ಸಾದಿಡ್ ಕೆಂಡ ಒಂತ ಹ್ಯಾಂಡಲ ಪೋಡಿಗೆ ಇಪ್ಪುಡು ಅಂದ ఆయన ಟೇಷನ್ ಪಾಡ್ದರಿಗೆ ఆయన ಓಡಿ ಜನಕ್ಲೆಗೆ ಒಪ್ಪೆವಾಡು ಅಂಚಿನಕ್ಲೇನು ಪೊಲೀಸ್ ದಾದ ಮಾಡ್ಬೋದು ಎಡ್ಡೆ ನಿರ್ಧಾರದೆತ್ತೊಂದು ಓಲ್ ಕೆರ್ತೆ ಅಲ್ಲೇನು ಅವೇ ಜಾಗ ಕೊಂದಕಲ್ ಇಲ್ಲದಕಲ್ಲ ಬನಡು ನೀಕು ದಾದ ಮನ್ಪೊರ ಮನ್ಪುಲಿ ನಿಕಲ್ಲ ಕೈಗೆ ಬಿಡ್ತಂದು ಕೆರ್ಪರಡ ಕೆರ್ಲಿ ಒರಿಪಂಡು ಒರ್ಪಿ ಬಂದ ಏನು ದಕ್ಕದು ಬರೋಡು ಅಲ್ಪ ಸರಿ ಹಾಕದು ಪತ್ತದ ಏನು ಒಂಜಿ ಹಿಂಸೆ ಕೊರ್ದು ಸೈತ್ಪುರ ಬಿಟ್ಬಿಟ್ರೆ ಅಲ್ಲಿ ಏನು
ಪೊಲೀಸ್ ನಿಕುಲೆ ಕಲ್ವೇರು. ಊಟ ಆಯ್ತಾ? ಊಟ ಆಯ್ತು. ಪೊಲೀಸ್ ದೊಡ್ಡ ಕಲ್ಲರು. ಅದು ನಿಜ ಹೇಳಿ, ಅದು ಮೊದಲು ಹೇಳಿ. ಅವ್ರಿಗೆ ಎಲ್ಲಿ ದುಡ್ಡು ಸಿಗ್ತದೆ ಅಲ್ಲಿ ಹೋಗ್ತಾರೆ. ಅಲ್ಲಿ ಇನ್ನೊಂದು, ಅಲ್ಲಿ ಯಾರ್ದ ತಾಯಿ ಮಗಳದ್ದು ಜೀವ ಹೋಗುವಾಗ ಯಾವ ಪೊಲೀಸ್ ಕೂಡ ಇರಲಿಲ್ಲ, ಅಲ್ಲಿ ಯಾರು ಕೂಡ ಇರಲಿಲ್ಲ. ಖಾಲಿ ವಿಡಿಯೋ ಮಾಡಿ, ಮೊಬೈಲ್ ತಗೊಂಡು ವಿಡಿಯೋ ಮಾಡಿ ಅದನ್ನು ಅಪ್ಲೋಡ್ ಮಾಡೋದು, ಅಲ್ಲಿಂದ ವ್ಯೂಸ್ ತಗೊಳ್ಳೋದು. ಅಂಥ ವ್ಯೂಸ್ ಬೇಕಾ ಯಾರಿಗಾದರೂ? ಅಂಥ ವ್ಯೂಸ್ ಬೇಕಾ? ಇನ್ನೊಂದು ತಾಯಿಯ ಮಗಳದು ಪಾಪ ಎಷ್ಟು ತಾಯಿಗೆ ಉರಿತದೆ, ಅಂಥ ವ್ಯೂಸ್ ಇನ್ನೊಬ್ಬರಿಗೆ ಬೇಕಾ? ದುಡ್ಡು ಕೊಟ್ಟರೆ ಕಲ್ಲರನ್ನು ಹೀರೋ ಮಾಡ್ತಾರೆ. ಅದು ನಿಜ, 100ಕ್ಕೆ 100 ನಿಜ ನೀವು ಹೇಳಿದ ಮಾತು, ಕರೆಕ್ಟ್. ಈಗ ಎಲ್ಲ ಅಂಥದ್ದೇ ಇರುವುದು ಇಲ್ಲಿ. ದುಡ್ಡಿದ್ರೆ ಮತ್ತೆ ಅವನ್ನೇ ದೊಡ್ಡಪ್ಪ, ದುಡ್ಡಿದ್ರೆ. ಇನ್ನ ಮೀನು ಪುಲಿ ಮುಂಚಿ ವೀಡಿಯೋ ತುಯ್ಯ ಇತ್ತೆ ನಿಗೆಲ್ಲ ಕಾರುಂಡು ಮಾರ ಸಾವುಕಾರ ಮಂದಿ ನಿಗುಲು ದೀಪತ್ತೆ ಲೌಡಿ ಕೀರ್ತಿಯಾರ್ ಹಾಯ್ ಇಜ್ಜಿ ಮಾರಯ್ಯ. ಕಾರ್ ಇತ್ತಿಸನ ಮಲ್ಲಕುಲ ಬಾಡಿಗೆ ದಿಲ್ಲದಕುಲು ಕಾರ್ ದಿವರ ಕಾರ್ ಪತ್ತರ ಕಾರ್ ದೆತೊಂಡ್ರ ಬಲ್ಲಿ ಬಂದಾಲುಂಡ ಅವು ಸೆಕೆಂಡ್ ಹ್ಯಾಂಡ್ ಮಗಕ್ಕೆ ಕೊಡ್ತೀರಾ ಕಾರ್? ಮುಖ್ಯ ಪೊಲೀಸ್ ಅಷ್ಟೇ ಒಳ್ಳೆಯವರು. ಹೌದು ಅತ್ತ ಮಾರ ಎಂಕುಲು ಕಾರ್ ದೆತ್ತನ ಬಾಡಿಗೆ ಹಿಡಿತಿನ ಕಾರ್ ದೆಪ್ಪರ ಬಲ್ಯ ಅಕಲಿಗೆ ಅವಕಾಶ ಹೆಚ್ಚ. ಬಾಡಿ ಹಿಡಿತಿನಕ್ಲೆಲ್ಲ ಕಾರ್ ದೆಪ್ಪೊಲಿ, ಸ್ವಂತ ಇಲ್ಲಿಡಿತಿನಕ್ಕೆಲ್ಲ ಕಾರ್ ದೆಪ್ಪೊಲಿ, ತಟ್ಟಿಡು ಇಲ್ಲಿಡ್ಕೊಳ್ತಿನಕ್ಕೆಲ್ಲ ಕಾರ್ ದೆಪ್ಪರ ಗೊತ್ತುಂಡ. ವಿಡಿಯೋ ಮಲ್ತ್ ನ್ಯೂಸ್ ತಕ್ಕಲೆ ಕೊರ್ಂಡ ಕಾಸ ಅಂಡ ಕೊರ್ಪಿರತ್ತ ಅಂಚನೆ ಕಾಸ ತಿನ್ನಂದ ಸಾದಿ ಬೋಯರೆ ಒಂಜಿ ಪೊನ್ನು ಮಗಲ ಜೀವ ಪೋಂದುಂಡು ಕಾಸ್ತ ವಿಡಿಯೋ ಮಲ್ತದ ಕಾಸು ಆಯನ ಇಲ್ಲದಕ್ಲೆ ಕೊಡ್ದೆಲ್ಲ ಆಯನ ಇಲ್ಲದಕ್ಕೂ ಅಂಚನೆ ಪೋಪಿನಿ ವಿಡಿಯೋ ಮಲ್ತಿನ ಎಡ್ಡ ಹ್ಯಾಂಡ್ ಏರಾ ಪಾಡಿ ಉಲ್ಲೆ ಪಂಡದು ಕಲ್ಪ ಪೊಲೀಸ್ ನಕಲು ವೀಡಿಯೋ ಪಾಡಿ ಎಡ್ಡೆ ಆಡ ವೀಡಿಯೋ ಮನ್ಪುನೆ ಅಲ್ಪ ಜನ ಇಜ್ಜೇರಾ ಒಂಜಿ 4 ಜನ ಆಂಜಲಿತ್ತಿನ ಯಾವ್ದ ಹೋದ್ ಅಲ್ಪ ಅಡ್ಡ ಕಟ್ಟಲಿತ್ತಿನ ತಾಯನ ಕೈಟ್ ಬಿಸತಿತ್ತಿನ ಮಲ್ಲ ಜನನೇ ಒಯ್ಕಿಯೇ ಪ್ರದೀಪು ಒಯ್ಕ ಯಾವುದಕ್ಕೆಯ ತಪ್ಪನ್ನೆರ್ಚಿ ಅಂಚ ಪಣ್ಣ ಬೇ ಅಂತ ತಮಸೆ ಬನ್ನಿ ಮಾರೆಯ ಎಂಕಲೆ ಪೂರ ಮೂಲ ಇಂಚೆನೆ ಪಾತೇನು ಎಡ್ಡೆ ಬಾಲೆ ಪಡಿಕೆ ಬಡ್ಡದು ಇಂಚೆನೆ. ಪ್ರದೀಪುಡು ಐನ್ ಕಾರುಂಡು ಒಂಜಿ ಬಸ್ ಉಂಡು ಪ್ರದೀಪುಡ ಏರೆಗೆ ಬ್ಲೂ ಇಜ್ಜಿ ಪ್ರದಿ ನಿಕ್ಕುಂಡು ಮಾರಯ ಓಲ್ ಪೋತೀನಿ ಮಂಗ ಬಕ ಬ್ಲೂ ಆತ ಗೆಪ್ಪುದಿ ಓಡು ಈ ಎಕರ್ದಿಂದ ಜಾದ ಜೈದಿನ ರೆಡ್ ಕಾರುಂಡು ರೆಡ್ 4 ಕಾರುಂಡು ರೆಡ್ ಕಾರ್ ಏರೇ ಕೊಡ್ತಾ ಹಾಂ ಎಂಕಂಡ ಒಂಜಿ ಕಾರುಂಡು ಒಂಜಿ 2 ವೀಲರ್ ಉಂಡು ಆಂಡ ಇಜ್ಜನಿಂದ ಆದ ಎಂಗ್ಲಿಗೆ ಇಲ್ಲೇ ಇಜ್ಜನಿ ಬಾಡಿಗೆಡುಲ್ಲ ಏನಡ ರೆಡ್ ಕಾರುಂಡು ಅಲ್ಲ ಅಗಲ ರೆಡ್ ಕಾರುಂಡು ಸಪ್ಪನು ಹಾಯಕ್ಕ ಚೂರುಂಡು ಆಯಿತು ಅಕ್ಕ. ಹಾಂ ನಂದಾಯಿತು, ನಿಂದಾಯ್ತಾ? ಲೈಕ್ ಡನ್, ಥ್ಯಾಂಕ್ ಯು. ಐಕ್ ನನ್ನ ದಾದಮ್ಮ ಅನ್ಪಡು ಇದೇ ಬೋನಾಗ ಅವಂಜಿ ಜೈಲ್ದಲಕ ರಾಡು ಲಕ್ಕ ಬತ್ತದ ಐತಲೆ ಪೊನ್ನೊಲ್ಲನ್ನು ಕುಲ್ಲದ ಇಟ್ಟು ಕಡಬ್ರೋಡು ನಾನು ಆನ್ಲೈನ್ ಕ್ಲಾಸ್ ಇಲ್ಲಡೆ ಮನ್ಪಡು ಶಾಲೆ ಕಾಲೇಜ್ ಮಾತ ಬೋದು ಕ್ಲಾಸ್ ಪೋಯರ ಬೆಲೆ ಇಲ್ಲಡೆ ಟೀಚರ್ ನೆಕ್ಕಿಡು ಲೆತ್ತದ ಒಂಜೊಂಜಿ ಕ್ಲಾಸ್ ಮನ್ಪಾಗ ಪೊನ್ನುಲು ಪಿದೇ ಬೋಬುಜ ಅವಳ ಕಣ್ಣುಗುಲ್ಲ ಯಾನೆ ಕೊಡ್ತೀಯ ಮಾರ ವಿಡಿಯೋ ಮಂಡೆ ಬ್ರಾಲಾಂಡಿಗೆ ಬಾ ರೆಡ್ ಕಾರ್ ರೆಡ್ ಕೈ ರೆಡ್ ಎಲ್ಲ ಎಂಕಲ್ ಲಾತಿ ಒಪ್ಪುನು ಎಂಕಲ್ ರೆಡ್ ಕಾರ್ ಹತ್ತಂದೆ ಕೂಡ ಒಂದು ಎಕ್ಸ್ಟ್ರಾ ಕಾರ್ ಪಿದೆ ಉಂಡು ಚಕ್ರದ ಯಾನು ಬೇಲೆ ಮಲ್ಪುನ ಗೌರ್ಮೆಂಟ್ ಆಫೀಸ್ ಪೂರ
ತಪ್ಪು ಲೆಕ್ಕ ಕೊರ್ದು ಕೋಟಿ ಕೋಟಿ ಮಲ್ಪೇರು. ಬೇಂಚ್ ಕಾರ್ಡ್ ತಿರುಗುವೇರು 4 ಕಡೆಟ್ ಸೈಟ್ ಮಲ್ಪೇರು. ನಮ್ಮ ಇರಕ್ಕೆ ಸಂಬಳದು ಬೇನೋಡು ಕಡೆ ಮುಟ್ಟಲ್ಲ ಅವಂಚೆನೆ. ಸಂಬಳ ಗಿಂಬಲ ಪಡ ಎಷ್ಟ್ರವು ಸಂಬಳ ಓಕೆ ಆಯ್ತಾಯ್ತು, ಗಿಂಬಲ ಎಷ್ಟ್ರ ಕೀನು ತೂವಲ್ನೆ ಕೀ ತೂವಲ್ಲೆ ಅವು ചെയ്തിന് ಕೀ ದೀಕ್ಷಿತ್ ಇನ್ನ ಚಾತ ಟೈಮ್ ಮಾಡಿ ಇಜ್ಜಿ 4:30 4:30 ಐಕ್ದಾದ ಮಂಪಡು ಗೊತ್ತುಂಡೆಲ್ಲ ಉಡೆ ಚೊಂಚಿರಪ್ಪುದಾರು ಬಾರ ಚಕ್ ಈ ಲಂಚಲ್ಲಿ ಮನ್ಪುಡಿ ಒಂಚೂರು ಗಿಂಬಲದೆತ್ತ ನೋಡು ಕಾಸು ಮನ್ಪಿನಗಳು ಎಂಚಲ ಮನ್ಪೇರು ನಮಕ್ ಸೀದಡ್ ಬೆಂದನ್ನ ಕಾಸಿಜ್ಜಿ ಒಂಚೂರು ಅವು ಬೊಕ್ಕ ಅಂಚದ ಎತ್ತೊಂಡ ವೇಸ್ಟ್ ಕಾಸು ತಿನ್ನರ ತಿಕ್ಕುಜಿ ಲಾಸ್ಟ್ ಮಾಡ ತಿನ್ನರ ತಿಕ್ಕುಜಿ ಒಯ್ ಕಾಂಡಲ ಮರ್ದಗ್ ಆಪರೇಷನ್ಗೆ ಪೋಪು ಚಾ ಈ ಪೋ ಪ್ರದಿ ನಿಕ್ಕಿ ಚಾ ಇಜ್ಜಿ ಪೋ ಅಂಗಡಿ ಹೋದ್ರ ಅಪ್ಪ ಖಾರ ಕಡ್ಡಿಗನ ಖಾರ ಕಡ್ಡಿಲಾವು ಬಟರ್ಲಾವು ಇಜ್ಜಿನ ಮಿಕ್ಸರ್ ಅವ ಕನ ಚಾ ಬೋಡನ ಕನೋಡಿ ಜೆ ಕೊರ್ಪುಜಿ ಪಜ್ಜು ಬೊಲ್ಲೋಡು ಬಸವತ್ರಿಗೆ ಆತ ಬೊಲ್ಲೆಡೆ ಬೋಯ್ನ ಅಂದು ಒಂದು ಕನ್ನ ಚಾ ಎಂಕೈಲೋಡು ಕನ್ನ ಚಾದ ಬಾರಿ ಮರಲು ಮಾರ ನೆಟೆ ಆಲ್ ಪರ್ಪಲ್ ಬಾಜಲಾಂಡ ಎನ್ನೋಡು ಚಾ ಕೊಂಚ ಲಿಂಬೆ ಬುಳಿ ಪುಂಟುಂಡು ಕನ್ನ ಚಾ ಲೈಟ್ ಮಂತದು ಪರ್ಪುನಿ ಲೌಡಿ ಪಿಲಿ ಕುಡ್ಲವಲ್ನೆ ಅವು ಏರು ಮಾರ ಒಲ್ತಾರು ಮಾರ ಅಂದು ಲೌಡಿ ಪುದರಿಜ್ಜ ಆಂದ್ ಮಾರ ಜಕ್ ಕುದರ್ದ ಲವ್ ಇದೇ ಬಾಸ ಚಳಿ ಚಳಿ ಚಳಿಗಾಲಿ ವಾ ಸೂಪರ್ ಅದ ಅಲ್ಲ ಜೋರು ಬರೋದಲ್ಲ. ಆಯ್ತು ಸುಂಟರ ಗಾಳಿ ಬಂತು ಮನೆಗೆ. ನಮ್ಮ ಕಾಪುಜಿ ಅಕಲಪುರ ಕಂಟ್ರಾಕ್ಷನ್ ಅಕ್ಲ ಜೋಕ್ಲೆಗ್ ನಸೀಬ್ ಊರನೇ ಆ ಜನ ಒಂದು ಜಾಗದ ರೈತ ಮಿತ್ತು ಒಂಜಿ ಕೋಟಿದಕ್ಕ ಇಲ್ಲಿ ಆ ಜನ ಊರ್ದಲಾತ್ ಆಸನದ ಗೌಡಿ ಛೇ ಈರೊಂಜಿ ಊರ್ದಾರ ಅದು ಒಂಜಿ ಅಕಲ್ಯನ ಎದುರು ಚೀಪಾಯರ ಬಲ್ಲಿ ಮಾರ ಒಂಜಿ ಕೋಟಿ ಜಾಗಿಜ್ರ ಮಲ್ಲೆಜ್ ಒಂಜಿ ಐನ್ಸೆನ್ಸ್ ಜಾಗದೆತ್ತು ಇಲ್ಲಿ ಕಟ್ಟದು ಒಂಜಿ ಎಲ್ಲಿ ಆರ್ದೆತ್ತಂದನ ಇಲ್ಲೋಲು ಇಲ್ಲೋಲು ಲವ್ತಾರ ಇಲ್ಲೋಲು ಬರ್ಸದಲ್ಲ ತೆಡಿಲತ್ತು ಒಂದು ಗಾಳಿ ನನಸರು ಬರ್ಸದ ಗಮ್ಮತ್ತು ಎಸ ಚಳಿ ಚಳಿ ಸೂಪರು ಸೂಪರು ಆಯ್ಗ ಉಡೆ ಈರುಲ ಉಡೆ ಅವು ಸರಿಯಾಡು ಆಯಗ ಉಡೆ ಈರುಲ ಉಡೆ ವಾ ನಮ್ಮನದ ಮಾರ್ರೆ ಪ್ರದೀಪು ತಿಳಿಪು ಈತೆಕ್ಕೆ ಈ ಕಾಲು ತಿಳಿಪೇರೆ ದಯ ಅಲ್ಲಿ ಬತ್ತಲು ಪ್ರಜ್ಜು ಬತ್ತಲು ಬಲ್ತಲ್ ಬಯಲ್ ಸುದ್ದಿ ಇಜ್ಜ ಅಲ್ಲ ಓಡೆ ಬಯಲ್ ಎಂದ ಗೊತ್ತಿಜ್ಜಿ ಬರ್ಸ ಬರ ನುಣ್ಣಿಗೆ ಹಿಂಗೆ ಡೌಟ್ ಬೊಲ್ಲಡ ಬೋಯಲ್ಲ ದೂರ ಬರ ಪುಣ್ಯಗೂ ಒಂಜಿ ಆಜು ಸಾಜು ಜಾಗೊಂಡು ಅವಲ ಪುಣ್ಯಗ ಅಜ್ಜೇರು ಉರಿತಂದಿನ ಇಜ್ಜಿನ ಅವಲ ಇತ್ತು ಜಂದು ಆಜು ಸಾಜು ಉಂಡ ಎಂಕಲ್ಲೊಂದು ಐನ್ಸೆನ್ಸ್ ಇಜ್ಜಿ ಬೋಂಡು ಆಮೇಲೆ ಜರಿ ಜಾಗ್ಲೆಚ್ಚೆ ಬಾಡಿಗೆ ಗುದ್ದ ಇದು ಬಾಡಿಗೆದಿಲ್ಲ ಮಾರ ಎಂಕಲ್ಲ ಅಂದ ಇದು ಬಾಡಿಗೆದು ಮನೆಯ ನಮ್ಮದು ಸ್ವಂತ ಅಲ್ಲ ಆಯ್ತಾ ನೋ ಸ್ವಂತ ಇಚ್ಚೆ ಕಿಡ್ನಿ ದಿಲಕ್ಕ ಪೋಪಿನಿ ದಾಯಿಗೆ ಪೋಂಡು ಎಂಗ್ಳು ಕೊರ್ನಿ ದೇವಸ್ಥಾನಾಗ ಎದುರು ದೇವಸ್ಥಾನ ಇತ್ತಂದು ಪಿರೋಡು ದೇವಸ್ಥಾನ ಕೊರಿಯ ಗಣಪತಿ ಬೇರೆ ಬುಲ್ದು ಬರ್ನಿ ಜೋಜಾಗ ಆತ ಮಲ್ಲ ಮನಸ ಎಂಕಲ್ಲ ಅಚ್ಚು ನವಿಲ್ದ ಡಿಸೈನ್ ಮಲ್ತಿರ ತುಯ್ಯಾರ ಹಾಂ ಪೀರೆಪ್ಪು ಕರಿ ಬಯ್ಯಾಗ ಮನ್ಪಗವು
ತೂತಿಜಿ ಮಲ್ಲೆಜ್ಜಿ ಜಾಗಿ ಏರಿಬೋದು ನಲಮನೆ ಮುಖ್ಯ ಅಪ್ಪುಂಡಕ್ಕ ಟೆನ್ಷನ್ ಮಲ್ಪೊಡ್ಚಿ ಏ ಕಜಿ ಕುಂತೂರು ಬತ್ತೆ ಮುಸ್ಸು ಇಂಚ ಪರಂಗಿದ್ಲಕ್ಕ ಅಂತ ಬತ್ತೆ ತೂಕ ಆವು ಪಂಡ್ರೆ ಒಂದು ನಿಂದಿರು ಬರ್ತೀವಿ ಬರ್ಸೋರ್ಗುಂಡ ರಜೋರು ಆವಡು ಬಾರಿ ಜಾಗ ಏರ ಮೂರ್ಖ ಕೆಲಸ ಮಲ್ತೀನಿ ದೇವಿಯರಿಗೂ ಸರ್ವಂತರ ಅರೆಗೆ ಜಾಗ ಬರ್ಚಿ ಬಟ್ಟರ್ ನಕ್ಲೆಗ ನಿಕ್ಲೆನ ಆನ್ಸರ್ ಕೊಂಡು ತುಲಿ ಅಂಚೆನೆ ಅದನ್ನ ದೊಡ್ಡನ ವೈರಸ್ಗೆ ಮಲ್ಪರೆಗಾನ ಕೇನು ದೊಡ್ಡನ ವೈರಸ್ಗೆ ಮಲ್ಪರ ಕೇನು ಈ ಕೇನು ಯಾನ್ ತೂತು ಜಚ್ಚುನ ಒಯ್ಟು ಯೂಟ್ಯೂಬ್ ಬಾರ್ದಲ್ಲ ಶಾರ್ಟ್ ಬಾರ್ದಲ್ಲ ನಿಕ್ಕ್ಯಾಂದು ಈಪೆ ಈತ್ನೆಟ ಬರ್ತದೆ ಜತ್ತೊಂದು ಬರ್ತದೆ ಮೂಲ ಬರ್ತದೆ ಕಿರಿಕಿರಿ ಮಂತದ ಗೊತ್ತಾಗ್ತದೆ ಶಾರ್ಟ್ಗೆ ಪಾಡ್ದೆ ಈರ್ಕೇನು ತೂಕ ರವಿ ಹಾಯ್ ಯಾನ್ಕೇಂಡ ಸುತ್ತಿಡ್ದರ್ತೀರಿ ಯಾಂಕೇನು ಪಕ್ಕ ಯಾಂಕೇನು ತೂಕ ಅತ್ತು ಅವು ನಿಕಲ್ನ ಪರ್ಸ್ನಲ್ ಅಂಡ ಇಂಕಿ ಉರಿಯರೆ ಶುರು ಅಂಡ್ ಈ ನಮ್ಮನೆ ಭಕ್ತಿ ಇಪ್ಪನ ಬಲ್ಲಿ ಇತ್ತಂದ ಎಡ್ಡೆ ನೀವು ತುಂಬ ಮುದ್ದಾಗಿ ಕಾಣುತ್ತೀರಿ ಹೌದಾ ಅದಕ್ಕೆ ನಾನು ಈಗ ಈ ಥರ ಮಾಡಿ ಕುತ್ಕೊಂಡದ್ದು ಎಲ್ಲರಿಗೆ ಮುದ್ದಾಗಿ ಕೇಳಲಿಕ್ಕೆ ಲೈಕ್ ಕೊಡಿ ಆಯ್ತಾ ಶೋಕ ಆತಂಡು ಎಂತ ಎಂದ ಹೆಂಗ್ ತೂಗೋಡಂಚನ ಇತ್ತತ್ತು ಬೊಕ್ಕ ನಾವು ಮೀಟ್ ಹಚ್ಚುವ ಅಕ್ಷನ ಹಚ್ಚುವ ಅಮ್ಮ ಮೀಟಿ ತೂಕ ದೇವಿಯರಿಗ್ಲೆ ಕೊರ್ಪೆ ಅಂತೀರಿ ಬೇತೆ ಹಲೋ ಅಮ್ಮ ದಾನೆ ಮನಸಾಂಡಿ ದಾದೆ ಕಜ್ಜಿಪು ಎಂಕ್ ಕಜ್ಜಿಪ್ಪು ಪೀರೆ ಉಪ್ಪುಕಾರಿ ಒನಸಾಂಡು ಯಾನು ಏರು ಪಂಡ ಈರು ಆಶ್ಚರ್ಯ ಆಪರು ಅಂದ ಹೆಂಗ್ ಗೊತ್ತಿಜ್ಜಿ ಏರುಂದು ಪನ್ ನಾನು ಆಶ್ಚರ್ಯ ಆಪುಜಿ ಪಂಡ ಏರಾದಿಪ್ಪು ಕೋಡೆದ ಬಟ್ಟೆ ಬೈಜ್ಜಿರಾವು ಆ ಬಟ್ಟೆ ಕೋಡೆದ ನಿನ್ನ ಏರುಂದು ಲೌಡೆ ಲವ್ ಡಿ ಅವೊಂದು ಗ್ಯಾಪ್ ಕೊರ್ಲೆ ಮಾರೆ ಒಟ್ಟಿಗೆ ಬಿಡ್ಚವು ಏರಿಯ ಬಟ್ಟೆ ನಿನ್ನ ಅಜ್ಜಿರು ಬುಸ್ನಾಗೇನಾ ಅಚ್ಚು ಕಾಡೆನ್ಕ ದೆಕ್ಕದಲ್ಲ ಕೊಡಗೆ ಎತ್ತಲ್ಲ ಬುಸ್ನಾಗ ಒರ್ಚು ಸೈಯರ್ ಬಿಡ್ಲಿ ಊರು ಓಲು ಇಲ್ಲು ಓಲು
ಹೊಲ್ತಾರು ಲವ್ ಟೀ ಹೊಲ್ತಾ ದಯಗೆ ಸಯ್ಯರು ಬಿಡ್ಲೆ ಪಂಡ ಎಡ್ಡೆ ಎತ್ತಲು ಅಚ್ಚು ಅಚ್ಚು ಬರ್ಡೇ ವಿಶ್ ಮಲ್ದಿರದ ಏರಿಗೆ ಏರಿಗೆ ಬರ್ತದೆ ಏನ ವಿಶ್ ಇತ್ತೆ ಎಟ್ಟೆ ಕಮೆಂಟ್ಸ್ ಹಾಕೊಂಡು ಗುಡ್ಲೈತಿ ಗುಡ್ಲೆ ಅಂಚನ ಫಸ್ಟ್ ಹಾಲ್ ಕಮೆಂಟ್ ಮಾಡೋದಿತ್ತಾರ ಊರು ಅಲ್ಪ ಅಣ್ಣ ಒಂಜೇನ ಊರಲ್ಪ ಅದೊಂದು ಸ್ವಲ್ಪ ಬೈಬಲ್ ಅರ್ಥ చిన్నగా నీ మోని పిడి పిడి మన ಮನಸ್ಸು ಗಟ್ಟಿ ಮಂತಂಡೆ ಯಾನ ಮಂಡುರಾಯ ಮಂಡುರಾಯ ವಾ ಮಂಡುರಾಯ ವಾ ಮಂಡುರಾಯ ಓಯ್ ಚಾ ಇಜ್ಜ ನಾಳರೆ ಮಟ್ಟ ಉಂಟು ಚಾ ನಾಳೆ ರಾವಣ ನಾಳೆ ತಿನಿ 5 ಗಂಟೆ ಚಾ ಮಂಡುರಾಯ ಒಲ್ತ ಮಂಡುರಾಯ ಮಾರ ಕಪ್ಪೆದ ಪ್ರೊಫೈಲ್ ಇತ್ತು ನೆಂಪು ಮನ್ಪುಲಿ ಇತ್ತದತ್ತ ಫಸ್ಟ್ ಇನ್ನು ಸ್ಟಾರ್ಟಿಂಗ್ ಇಡು ಏನು ಫ್ಲಾಟ್ ಲೈವ್ ಬಂತದ್ದು ಇಪ್ಪನಾಗ ಅವ್ವ ಬರ್ಸ ಗೊಂಜಿ ಪದ್ಯ ಬನ್ನೆ ಬರ್ಸ ಪದ್ಯ ಬಣ್ಣ ಬರ್ಸ ಬರ್ಪಿಡಲ್ಲ ಮದತು ಈ ಜಪ್ಪನಾ ಯಾ ಪದ್ಯ ಬಣ್ಣಗ ಪುಳೀತ ದೊಡ್ಡಜ್ಜಿ ದೊಡ್ಡ ಓಡಿపోತಿರಂದು ಗೊತ್ತಿಜ್ಜ ಮಕ್ಕ ಸುದ್ದಿಜ್ಜಿ ದೊಡ್ಡನ
ಒಂದು ಎಂತಿಂದಿನ ಬಂಜಿ ಬೇನ ಪುಲಿಟ್ಟು ನಾಳೆ ಪುರ ಕೊಲ್ಚೊಂದುಂಡು ಎಂಕ್ ಈ ತಿನ್ಪುಜ ಬಂಡದು ಯಾನೆ ತಿನ್ಪಿಂಡು ಏನು ಜರಕ ಇಚ್ಚಿರಿ ಏಲ್ಲ ಬಜ್ಜಿ ಬತ್ತದೇ ಪೋಯಿನ್ ಸೀದಾ ಪೋಯಲ್ ಮಂಗೆ ಕೆರ್ಪನಾಯ ಅಲ್ಲಯ್ಯ ಪಾಪ ವನಿತ ಅದು ದೊಡ್ಡ ಸೈದೇರ ಮೀನಿಗೆ ಐ ಕೆರ್ರೆಗೆ ದುಬ್ಬುನು ಬರ್ಸಗು ಚಲಿ ಪತ್ತದು ಕೊಡು ಪೂರ ಬಸ ಬತ್ತನತ ಪೂರ ಕೋಡು ಇಂಚ ಕುಲ್ದೇರ ಅಂದ್ರೆ ಬರ್ಸ ಬನ್ನಾಗ ಇಂಚ ಇಂಚ ಜೈದೇರ ಮಾತ ಬರ್ಸಾಗು ಬರ್ರ ಅಮ್ಮನ ಬರ್ಸ ಓಲಯ ಸುದ್ದಿ ಪನಿಯಾ ಯಾ ಮ್ಯೂಟ್ ಮಂತಿತ್ತೆ ಕತ್ತಲೆಗೆ ಬಲೆ ಈ ಮಧ್ಯಾಹ್ನ ಜಪ್ಪುನ ಪೊರ್ತು ಬತ್ತು ಕೀ ಬಂಡ ಆಪುಂಡ ಹೆಲೋ ಕೇನುಜಿ ಹೆಲೋ ಇನಿ ಕೂಡ ಬಯ್ಯ ಬರ್ಪೇನ್ ಪುಷ್ಪಕ್ಕ ಹಾರ ಅಜ್ಜೇರಿ ಪುಷ್ಪಕ್ಕ ಅತ್ ಪ್ರಜ್ಜು ಬತ್ತಿತ್ತಲಿಯ ಆನ್ಲೈನ್ ಇಜ್ಜಲು ಯಾನ್ ರಾತ್ರಿಗೆ ಬರ್ಪೆ ಎಂಕ್ ಮಧ್ಯಾಹ್ನ ಸವಸನೆ ಬುರ್ಚಿ ಯಾನ್ ಮಧ್ಯಾಹ್ನ ಅಂತ ಬೇಲೆ ಆಪುನ ಏನ್ ಆಜಿ 7 ಗಂಟೆದ ಪೊರ್ತು ಬರ್ಪೆ ಅವ ಪ್ರತಿ 7 ಗಂಟೆ ಬರ್ಪೆ ಅವಾಗ ಅಚ್ಚು ಕುಚ್ಚು ಪೂರ ಬರ್ಪು ಎನ್ನ ಕ್ಲಿಪ್ ಓದಿ ಏನ ಇಂಕೆ ಗೊತ್ತಿದ್ದದ ಅಚ್ಚು ಅಚ್ಚು ಬರ್ಪು ಓಕೆನಾ ಬಯ್ಯ ಬರ್ಪೆ ಬಾಯ್ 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 ಪ್ರತಿ ಬಯ್ಯ ಬರ್ಪೆ
ಪ್ರದಿ ಬಯ್ಯ ಬರ್ಬೆ ಬಾಯ್ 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 ಪ್ರದಿ ಬಾಯ್ ಯಾಕಲ್ವೇ